ಗೇನ ಫಲಬುದ ಪರಪ್ಪು ಲೇಸದ 54ನೇ ಹೆಗ್ಗೆಗೆ ನಿಖಿಲ್ ಮಾತ ಮೋಕೆಡು ಎದ್ಕೊಂಡ್ವೆ. ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ, ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಬೊಕ್ಕ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಈ 4 ಸಂಸ್ಥೆಗಳ ಸೇರಿಗಡೆ ಗೇನ ಫಲಬುದ ಪರಪ್ಪು ದುಂಬತ್ತೊಂದುಂಡು. ಇನಿ 54ನೇ ಪರಿಪು ತುಳುನಾಡದ ಭಾಷೆ, ಕಲೆ, ಸಂಸ್ಕೃತಿ, ಆಚಾರ ವಿಚಾರಗಳು, ನಂಬಳಿಗೆ, ನಡವಳಿಕೆಗಳು ನಿರ್ಮಾತ ತುಳು ಎರಡ ಪಟ್ಟಣೋಡು ಬಣ್ಣ ಎಡ್ಡೆ ಉದ್ದೇಶದಿ ಒಂದು ಈ ಪರಿಪು ಶುರುವಾಂಡು. 1978 ಎನ್ನ ತಂಗಡಿ ತುಳು ಸಿನಿಮಾ ಬಳ್ಳಿ ಪರದೆಡು ಬಿಡುಗಡೆ ಆಂಡು. ಕರಿನ 5 ವರ್ಷದ ತುಳು ಸಿನಿಮಾದ ಪರಿಪು ಬಂಗಾರ ದುಚ್ಚಯದ ಮಿನದಣನೆ ಇನಿತ 54ನೇ ಗೇನ ಫಲಬುದ ಪರಪ್ಪು. ಇನಿತ ಲೇಸುಡು ಗುರ್ಕಾರ್ಮಿದ ಮನಿಟುಪ್ಪುನಾರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಭೌತಶಾಸ್ತ್ರ ಪ್ರಾಧ್ಯಾಪಕರು ಡಾಕ್ಟರ್ ಸಂಜೀವ ಗಣೇಶ್ ಮೇರು ಭೌತಶಾಸ್ತ್ರ ವಿಭಾಗಗಳು ಮಾಮಲ್ಲ ಸಾಧಕರು ಮೇರು ಬರೆಯಿನ ಸುಮಾರು 300 ಮಿತ್ತು ಸಂಶೋಧನಾ ಬರವಲು ಬೇತೆ ಪತ್ರಿಕೆಲೆಡು ಬುಲ್ಪು ಬೈದನು. ಆಜ್ ವಿದ್ಯಾರ್ಥಿಗಳು ಮೇರನ ಮಾರ್ಗದರ್ಶನರು ಡಾಕ್ಟರೇಟ್ ಪದವಿ ಪಡೆತೇರು. ಇತ್ತ ಎನ್ಮ ವಿದ್ಯಾರ್ಥಿನಿಗೆ ಡಾಕ್ಟರೇಟ್ ಪದವಿಗಾದ ಮಾರ್ಗದರ್ಶನ ಕೊರೊಂದೊಳ್ಳೆರು. ತುಳು ಭಾಷೆ ಸಂಸ್ಕೃತಿದ ಮಿತ್ತು ಮೇರೆಗೆ ಮಸ್ತ್ ಅಭಿಮಾನ. ಇನಿತ ಈ ಹೆಗ್ಗೆಗೆ ಡಾಕ್ಟರ್ ಗಣೇಶ್ ಸಂಜೀವ ಬೇರೆನು ಮಾತೆರಳ ಪರವಾಗಿ ಮೋಕೆಡು ಎದ್ಕೊಂಡ್ವೆ. ಈ ಲೇಸುಡು ಗೇನದ ಪೊಲಬ್ ಕೊರ್ಪನಾರು ಶ್ರೀ ಮನೋಹರ್ ಪ್ರಸಾದರು. ಕರ್ನಾಟಕದ ಪತ್ರಿಕೋದ್ಯಮಡು ಪೆರ್ಮೆದ ಪುದರು ಪೆರಿಯ ಪತ್ರಕರ್ತರಾಯಿನ ಮನೋಹರ್ ಪ್ರಸಾದರ್ನ ಸಂಸ್ಕೃತಿ, ಕ್ರೀಡೆ, ಸಾಹಿತ್ಯ, ಲಲಿತ ಕಲೆ, ರಂಗಭೂಮಿ, ಸಿನಿಮಾ, ಸಾಮಾಜಿಕ ಜಾಗೃತಿ, ಸಂಘಟನೆ, ಶಿಕ್ಷಣ ಇಂಚ ಪತ್ರಿಕೋದ್ಯಮದ ಮಾತ ಹೆಗ್ಗೆಡ್ಲ ಮೆನ್ಕೊಂದು ರಾಷ್ಟ್ರೀಯ ಅಂತಾರಾಷ್ಟ್ರೀಯ ಮಟ್ಟೊಡ್ಲ ಮಾನಾದಿಗ ಪಡೆಯಿನಾರು. ಕರಿನ ಮೂಜಿ ದಶಕಡು ಮೂಜಿ 1000 ಹೆಚ್ಚಿಗೆ ವಿಶೇಷ ವರದಿಲು, ಸಂದರ್ಶನಗಳು, ತನಿಖಾ ವರದಿಲು, ನುಡಿಚಿತ್ರಗಳು ಉದಯವಾಣಿಡು ಪ್ರಕಟ ಆತಂಡು. ಉದಯವಾಣಿ ಬಳಗದ ತರಂಗ, ತುಷಾರ, ರೂಪತಾರ ಪತ್ರಿಕೆಗಳ ಮಸ್ತ್ ಲೇಖಗಳನ್ನು ಬೆರೆತೇರು. ಮದರ್ ತೆರೇಸಾ, ಅಮಿತಾಬ್ ಬಚ್ಚನ್, ಜೇಸುದಾಸ್, ಅಬ್ದುಲ್ ಕಲಾಂ, ಅಟಲ್ ಬಿಹಾರಿ ವಾಜಪೇಯಿ, ಸಚಿನ್ ತೆಂಡೂಲ್ಕರ್, ರಾಜೀವ ಗಾಂಧಿ, ಡಾಕ್ಟರ್ ರಾಜ್ಕುಮಾರ್ ಇಂಚಿತಿ ಮಾಮಲ್ಲ ಸಾಧಕರನ್ನ ಸಂದರ್ಶನಗಳನ್ನು ಮಲ್ತನಾರು. 5 ಅಖಿಲ ಭಾರತ ಸಾಹಿತ್ಯ ಸಮ್ಮೇಳನ, 22 ಜಿಲ್ಲಾ ಸಮ್ಮೇಳನ, 500 ಹೆಚ್ಚ ಬೇತೆ ಸಾಹಿತ್ಯ ಕಾರ್ಯಕ್ರಮಗಳು, 13 ಸರ್ತಿ ಉಡುಪಿ ಪರ್ಯಾಯದ ವರದಿಗಾರಿಕೆ, 8 ಸರ್ತಿ ಬಾಹುಬಲಿ ಮಸ್ತಕಾಭಿಷೇಕದ ವರದಿ ಮಲ್ತನ ಪೆರ್ಮೆ ಮನೋಹರ್ ಪ್ರಸಾದರ್ನ ಬೊಗ್ಸಾಣೆ ಕೊಂಕಣಿ ಬೊಕ್ಕ ಐಸ್ ಕ್ರೀಮ್ ತುಳು ಸಿನಿಮಾಲೆಡು ಅಭಿನಯ ಮಾಡ್ತಿದ್ದಾರೆ. ತಾಳಮದ್ದಲೆಡ್ಲ ಅರ್ಥಧಾರಿಯಾದ ಪುಗರ್ತ ಪಡೆಯಿನಾರು. ಮೇರನ ಬಂಡಿ ತುಳು ಕಾದಂಬರಿಗೆ ಪಣಿಯಾಡಿ ಪುರಸ್ಕಾರ ದಿಕ್ಕಂಡು. 2005 ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ, 2007 ಕರ್ನಾಟಕ ಮಾಧ್ಯಮ ಅಕಾಡೆಮಿ ಪ್ರಶಸ್ತಿ, ಸಂದೇಶ ಪ್ರತಿಷ್ಠಾನದ ರಾಜ್ಯ ಪ್ರಶಸ್ತಿ ಇಂಚ 100 ರಾಜ್ಯ ರಾಷ್ಟ್ರ ಮಟ್ಟದ ಪ್ರಶಸ್ತಿಗಳು ಮನೋಹರ್ ಪ್ರಸಾದರಿಗೆ ತೆಗೆದಂಡು. ಆಸ್ಟ್ರೇಲಿಯಾ, ಶ್ರೀಲಂಕಾ, ಬ್ರಿಟನ್, ಮಲೇಷಿಯಾ, ಕತಾರ್, ಕುವೈಟ್, ದುಬೈ, ಅಬುದಾಬಿ ರಾಷ್ಟ್ರಗಳಿಗೆ ಅಂತಾರಾಷ್ಟ್ರೀಯ ಪುರಸ್ಕಾರ ಮೇರೆಗೆ ಬೈದನು. ನಮ್ಮ ಗೇನ ಫಲಬುದ ಪರಪ್ಪುದ 25ನೇ ಲೇಸ್ ಪಂಡ ಬೊಳ್ಳಿ ಬರಬಗೆ ಮನೋಹರ್ ಪ್ರಸಾದರ್ ನಮ್ಮೊಟ್ಟಿಗೆ ಇತ್ತೀರಿ. ಇನಿ 54ನೇ ಹೆಗ್ಗೆಗೆ ಕೂಡಾರ ನಮ್ಮೊಟ್ಟಿಗೆ ಇತ್ತದು ಗೇನ ಫಲಬುದ ಫಲಬುಲು ಕೊರಪೇರು. ಅರಿನ್ನು 4 ಸಂಸ್ಥೆದ ಪರವಾದ ಅಂಚನೆ ವೆಬಿನಾರ್ ಪಾಲು ಪಡೆ ಒಂದು ಪುಣ ಮಾತ ಇಷ್ಟೆನ್ನ ಪರವಾದ ಮೋಕೆಡು ಎದ್ಕೊಂಡ್ವೆ. ಇನಿತ ಲೇಸರು ಮಾನಾದಿಗದ ಮನೆಟ್ಟು ಉಪ್ಪುನಾರು ಶ್ರೀಮತಿ ಸರೋಜಿನಿ ಶೆಟ್ಟರ್. ತುಳು ರಂಗಭೂಮಿ, ತುಳು ಚಿತ್ರರಂಗಡು ಗಟ್ಟಿ ಪದ್ಯ ಉರ್ನಾರು ಮೇರಡ ಪುಟ್ಟು ಬುದಾರು ಶರ್ವಾಣಿ. ತುಳು ರಂಗಭೂಮಿ ಅಂಚನೆ ತುಳು ಬಳ್ಳಿ ಬರದ ಭೀಷ್ಮೆ KN ಟೈಲರ್ ಮೇರೆಗೆ ದೀನ ಪುದಾರು ಸರೋಜ. ತನ್ನ 19ನೇ ವರ್ಷಡೆ ಮಲ್ಲಿ ಮದ್ಮೆ ಪನ್ಪುಣ ತುಳು ನಾಟಕಗಳು ಮೋನೆಗೆ ರಂಗ ಪಾಡ್ದು ಅಭಿನಯ ಮಾಡ್ತದ್ದು ತುಳು ರಂಗಭೂಮಿಗೆ ಸುರುತ್ತ ಪದ್ಯದಿಯರು. ಕಣ್ಣನೆ ಬಡದಿ, ಚೋಮನ ದೊಡಿ, ಗಂಟೆ ತಾಂಡು, ಒರಿಯ ಮಗೆ ಒರಿಯೇ ಇಂಚಿತ್ತಿನ ಪುಗರ್ತದ ಸಾಮಾಜಿಕ ನಾಟಕಗಳು, ವೀರರಾಣಿ ಅಬ್ಬಕ್ಕ, ಝಾನ್ಸಿ ರಾಣಿ ಲಕ್ಷ್ಮೀಬಾಯಿ, ಕಿತ್ತೂರು ಚೆನ್ನಮ್ಮ, ಬೆಳವಡಿ ಮಲ್ಲಮ್ಮ ದುಂಬಾಯಿ ಐತಿಹಾಸಿಕ ನಾಟಕಗಳು, ಕಟೀಲ್ದಪ್ಪೆ ಉಳ್ಳಾಲ್ದಿ ಪೌರಾಣಿಕ ನಾಟಕಗಳು ಸರೋಜಿನಿ ಶೆಟ್ಟರಿಗೆ ಮಸ್ತ್ ಪುದರ್ ಕಣತನ ನಾಟಕಗಳು. ತುಳುನಾಡ ಸಿರಿ, ಸಂಗಮ ಸಾಕ್ಷಿ, ಚಂಡಿ ಕೋರಿಲು, ಚಾಲಿಪೋಲಿಲು ದುಂಬಾಯಿ 15 ಸಿನಿಮಾಲೆಡು, ಮಾಗಿಯ ಕನಸು, ಪ್ರೇಯಸಿ ಪ್ರೀತಿಸು, ಚೋಮನದೊಡಿ ಇಂಚಿತಿ 10 ಕನ್ನಡ ಸಿನಿಮಾಲೆಡು ಅಭಿನಯ ಮಾಡ್ತದೆ. ಬೊಳ್ಳಿ ಬರದೆಲ್ಲ ತನ್ನ ಚಾತುರ್ಯವನ್ನು ತೋಜಾಯಿನಾರು. ಅಬ್ಬಕ್ಕ ರಾಣಿ ಪ್ರಶಸ್ತಿ,
ಯಶಸ್ವಿ ಅಭಿನೇತ್ರಿ ಪ್ರಶಸ್ತಿಯೊಟ್ಟಿಗೆ 100 ಹೆಚ್ಚ ಪ್ರಶಸ್ತಿ ಮಾನಾದಿಗಳನ್ನು ತನ್ನ ಮಕ್ಕಳಿಗೆ ಪಾಡೊಣ್ಣಾರು ಶ್ರೀಮತಿ ಸರೋಜಿನಿ ಶೆಟ್ಟರ್ ಅರೆನು ಈ ಲೇಸಿಗೆ ಅರ್ತಿ ಪಿರ್ತಿರು ಎದ್ಕೊಂಡ್ವಿ. ಈ ಲೇಸರು ಮಾನಾದಿಗದ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಒಪ್ಪನಾರು ಶ್ರೀ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಬೇರೆ ತುಳು ರಂಗಭೂಮಿ ಬೊಕ್ಕ ತುಳು ಸಿನಿಮಾ ರಂಗೋಡು ಮಾಮಲ್ಲ ಬೆನ್ನಿ ಬೆಂದನಾರು. ಕಲಾ ಸಂಗಮ ನಾಟಕ ತಂಡದ ವ್ಯವಸ್ಥಾಪಕರಾದು ಕರ್ನಾಟಕ ಕರಾವಳಿ ಬೆಳ್ಳಿ ಮಂಡಲ ಫಿಲಂ ಸೊಸೈಟಿದ ಮಾಜಿ ಗುಲ್ಕಾರರಾದ ಸೇವೆ ಮಾಡ್ತಾರೆ. ಒರಿಯ ಮಗೆ ಮದಿಮೆ ಒರಿಯರ್ದೊರಿ ಅಸಲು 1 ನಿಮಿಷ ಕಡಲ ಮಗಿ ಇಂಚಿತ್ತಿ 14 ಪುಗರ್ತದ ನಾಟಕಗಳನ್ನು ಬರೆದು ತುಳು ರಂಗಭೂಮಿ ತನ್ನನಿ ಪದ್ಯ ಒರ್ನಾರು. ಶಿವದೂತೆ ಗುಳಿಗೆ ತುಳು ಪೌರಾಣಿಕ ನಾಟಕದ ಮೂಲಕ ತುಳು ರಂಗಭೂಮಿಗೊಂಜಿ ಹೊಸ ಮರ್ಗಿಲು ಸೋಜಾಯಿನಾರು ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್. ಒರಿಯರ್ದೊರಿ ಅಸಲು ಮದಿಮೆ ಇಂಚಿತ್ತಿ ನಾಟಕಗಳು ಬುಳ್ಳಿ ಬರದೇಟ್ಲ ಪುದರ್ ಕಾಣುತ್ತದೆ. ಕಟಪಾಡಿ ಕಟ್ಟಪ್ಪ ಮಗನೇ ಮಹಿಷ ಪತ್ತೀಸ್ ಗ್ಯಾಂಗ್ ದುಂಬಾಯಿ ಸಿನಿಮಾಲೆಡು ಅಭಿನಯ ಮಾಡ್ತಿದ್ದಾರೆ. ಪ್ರಜಾವಾಣಿ ಪತ್ರಿಕೆಡು ಮೇರಣ ತುಳು ಅಂಕಣ ಕೋಡೆ ಇನಿ ಎಲ್ಲೆ ಎಲ್ಪತ್ತೆನ್ಮ ಎಗ್ಗಲೆಡು ಪ್ರಕಟ ಆತನು. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ರಾಜ್ಯ ಸಂದೇಶ ರಾಜ್ಯ ಪ್ರಶಸ್ತಿ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳುನಾಡ ಬಿರ್ಸೆ ಪ್ರಶಸ್ತಿ, ಕತಾರ್ ದುಬಾಯ್ ಅಬುದಾಬಿ ರಾಷ್ಟ್ರಲೇಡು ಪ್ರಶಸ್ತಿ ಇಂಚ ಮಸ್ತ್ ಪ್ರಶಸ್ತಿಲು ಮೇರೆಗೆ ಸಂದದಂಡ್ರಿ. ಕೊರಿಯರ್ದರಿ ಅಸಲು ಬೊಕ್ಕ ಮದಿಮೆ ಸಿನಿಮಾಲೆಗ್ ತುಳು ಚಿತ್ರೋತ್ಸವ ಪ್ರಶಸ್ತಿ ಬೈದಂಡ್ರಿ. ಶ್ರೀ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರೆನು ಈ ಲೇಸಿಗೆ ಗಿಂಜಿ ಉಡಲ್ದು ತೆಗೆದುಕೊಂಡ್ವಿ. ಅಂಚನೆ ಈ ಲೇಸರು ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸಂಧ್ಯಾ ಕಾಲೇಜಿನ ಪ್ರಾಂಶುಪಾಲರು ಶ್ರೀಮತಿ ಸುಭಾಷಿಣಿ ಶ್ರೀವತ್ಸವಳ್ಳಿಯರು ಅರೆಲ್ಲ ಯಾನು ಅರ್ತಿ ಬಿರ್ತಿರು ಎತ್ಕೊಂಡ್ವಿ. ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಬೊಕ್ಕ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ನೆತ್ತ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ್ ಎಂಕೆ ಅರ್ಲ ನಮ್ಮೊಟ್ಟಿಗೊಳ್ಳೆರೆ ಅರೆಲ್ಲ ಯಾನು ಮೋಕೆಡು ಎತ್ಕೊಂಡ್ವಿ. ಈ ಲೇಸದ ಸಂಯೋಜಕರಾಯಿನ ಶ್ರೀಮತಿ ಪ್ರಶಾಂತಿ ಶೆಟ್ಟಿ ಇರುವಾಯಿಲ್ ಬೊಕ್ಕ ಡಾಕ್ಟರ್ ವಿನೋದ ಮುಕ್ಲೆನ್ ಬೊಕ್ಕ ಈ ಲೇಸರು ಪಾಲ್ ಪಡೆಪುನ ಮಾತ ತುಳುವ ಬಂಧುಲೇನು ಮೋಕೆಡು ಎತ್ಕೊಂಡ್ವಿ. ಇತ್ತೆ ಪೆರಿಯ ಪತ್ರಕರ್ತೆಯರು ಶ್ರೀ ಮನೋಹರ್ ಪ್ರಸಾದ್ ಮೇರೆದು ತುಳು ಸಿನಿಮಾ ಬಂಗಾರದ ಪರ್ಬ ಇಸದ ಮಿತ್ ಗೇನದ ಪೊಲಬು ಸರ್ ಇತ್ತೆ ಇರಿಗೆ ಈ ಕೊಡ್ತು. ಈ ಕಾರ್ಯಕ್ರಮನ ನಮ್ಮ ತುಳುಟ್ ಮಾಡ್ಕೊಂಡು ಈ ಲೇಸನ್ ತೂಪುನಂಚಿನ ಮಾತ ಬಂಧುಲೆಗಳ ಸ್ವರೂಪನ್ನ ಮೋಕೆದ ಸೊಲ್ಮೆಲೆನೆ ಸಂದಾಯ ಮಲ್ತೊಂದು ಇನಿತ ಈ ಪುರದ ಸಂಗತಿದ ಮಿತ್ರ ಒಂಜಿ 4 ಪಾತೆರೆ ಇಂಕ ತೆರಿನ 4 ಪಾತೆರೆ ಅನುಭವದ 4 ಪಾತೆರೆ ನಿಗಲಿರುವುದು ಪಟ್ಟನ್ನು ಇನಿತ ಗುರುಪಾರ್ಮೇನೆ ನಮ್ಮ ಭೌತಶಾಸ್ತ್ರ ವಿಭಾಗದ ಡಾಕ್ಟರ್ ಗಣೇಶ್ ಸಂಜೀವಾರ್ ವಯಸ್ಸು ಹೊಂದಿರು ಬಾರಿಮಲ್ಲ ಸಾಧಕೆ ಎಲ್ಲಿಯ ಪ್ರಾಯಡೆ ಬಾರಿಮಲ್ಲ ಸಾಧಕೆ ಅಂಚನೆ ಇನಿ ನಂಕ ಮುಖ್ಯ ಭಿನ್ನರಾದ ನೊಟ್ಟಿಗೂ ಶ್ರೀಮತಿ ಸರೋಜಿನಿ ಶೆಟ್ಟಿ ಉಳ್ಳೇರು 6 ಲೈಂಕ ಕರಿನ 40 ವರ್ಷದ ನಿಂಚಿ ಆರ್ನ ಅಭಿನಯ ತೋಂದು ಬಟ್ಟಿನ 6 ಸೌಜನ್ಯಶೀಲ ನಟಿ ಮಾತ್ರತ್ ವ್ಯಕ್ತಿತ್ವಲ 6 ಬಾರಿಮಲ್ಲ ಅವಕಾಶ ಆರಿಗೆ ಬರುಡೆತ್ತನು ಆಡ ಬತ್ತಿನೇನು ಬಾರಿ ಪುರ್ಲು ಸುಧಾರ್ಥ ಇನ್ನಿಕ್ಕೆಲ್ಲ 6ನ ಪುದರ್ ಪ್ರತಿಯೊರೆಲ್ಲ ಗೊತ್ತಿತ್ತ ಕೊಂಜಿ ಪುದರ್ ಅಂಚನೆ ಅನ್ನ ಬಾರಿ ಮೋಕೆದ ವಿಜಯ ಕುಮಾರ್ ಶೆಟ್ಟಿ ಕೊಡಿಯಾಲ್ ಬೈಲ್ ಅರೆ ನಾನು ವಿಜಯಣ್ಣ ಅಂದ್ಲೇಪನ್ 6 ಎಲ್ಲೇಪ್ಪ ನಡೆದಿಂಚಿ ಎಂಕಾರನ ಪರಿಚಯ ಇನಿಕ್ಲ ಅವೇ ಪ್ರೀತಿ ಅವೇ ವಿಶ್ವಾಸ ಮತ್ತೆ ಲಡಾಯಿಲ ಮಲ್ಪ ಯಾರ ಪ್ರೀತಿಲ ಮಲ್ಪ ಆತ್ ಎನ್ನಲ 6ನಲ ಒಂಜಿ ಸಂಬಂಧ ಅಂಚ ಇನಿ ಬೊಕ್ಕ ಮಾತರ ಪುದರ್ ಪಂಪುಜಿ ಮಾತೆನ ಪರವಾದ ಡಾಕ್ಟರ್ ಮಾಧವೀರ್ ಬೊಕ್ಕ ಮೂಲಿತನೊಟ್ಟಿಗೂ ಅನಂತೂರ್ 6ನಲ ಒಂಜಿ ಸುದೀರ್ಘ ಪರಿಚಯ ಬೊಕ್ಕ ಅಲ್ಪ ಮೇಡಮ್ ನಕ್ಲೆಗಿ ಪ್ರಿನ್ಸಿಪಾಲ್ ನಕ್ಲೆಗಿ ಮಾತೆರೆಗ್ಲ ಈ ಮೋಕೆಡ್ ಯಾನು ಪ್ರೀತಿ ಸಂದಾಯ ಮಲ್ತೊಂದು ಈ 4 ಸಂಸ್ಥೆಯೇನೆ ಈ ಕಾರ್ಯಕ್ರಮ ಮಲ್ತೊಂದು ಮಂಗಳೂರು ವಿಶ್ವವಿದ್ಯಾನಿಲಯ, ಶ್ರೀ ಧರ್ಮಸ್ಥಳ ತುಳು ಅಧ್ಯಯನ ಪೀಠ, ಅಂಚನೆ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಸಂಧ್ಯಾ ಕಾಲೇಜು ಬೊಕ್ಕ ತುಳು ಅಧ್ಯಯನ ಪೀಠ ಈತ್ 4 ಸಂಸ್ಥೆದ ಈ ಕಾರ್ಯ 28 ಯಾನು ಬರ್ತಿದ್ದೆ ತುಳು ಕೋಡ ಇನಿ ಎಲ್ಲ ನೆನಪಿನ ತುಳು ಭಾಷೆದ ಬಗ್ಗೆ ಇನಿ ಅಂತೂ ಎನ್ನ ಬಾರಿ ಇಷ್ಟದ ವಿಚಾರ ಬೊಕ್ಕ ಈ 2 ಮಲ್ಲ ಸಾಧಕರನೊಟ್ಟಿಗೂ ಬೊಕ್ಕ ನಮ್ಮ ಶಿಕ್ಷಣ ರಂಗೋಡು ನಿಖಲ ಮಾತಿರ ನಡುಟ್ಟು ಈ ಕಾರ್ಯಕ್ರಮ ನನ್ನ ಆರಂಭ ಮಾಡುತ್ತೆ. ಆದ್ಮೇಲೆ ತುಳು ಸಿನಿಮಾ ರಂಗದ ಬಂಗಾರದ ಪರ್ಬರ ಇರವಡ್ತಿ ಒಂದು ನಮ್ಮ ಈ ಇನ್ನಿತ ಲೇಸ್ ಮಾಡುತ್ತದಲ್ಲ ಬಂಗಾರದ ಪರ್ಬ ಕರೀದು ನಮ್ಮ ಇತ್ತ ಬಂದು ಬರೋದಲ್ಲ ಬಂಗಾರದ ಪರ್ಬ ಪನ್ನಾಗ 5 ವರ್ಷ 1971 ಇಸ್ವಿಡ್ ಎನ್ನ ತಂಗಡಿ ಮೂಲಕ ಶುರುವಾಯಿನಂಚಿನ ತುಳು ಸಿನಿಮಾ ಅಭಿಯಾನ ಇನಿ 5ನೇ ವರ್ಷನ ಅವು ಪೂರ್ಣ ಮಲ್ತೊಂದು ದುಂಬರೋದು
ಇತ್ತೆಗಿನ ಲೆಕ್ಕದ ಪ್ರಕಾರ ಸುಮಾರು ವಿಜಯನಗರ ಬಂದ್ರೆ ಸುಮಾರು 92 ಸಿನಿಮಾ ಇನಿಮುಟ ನಮ್ಮ ತುಳುಟು ಇನಿಮುಟ ಬಿಡುಗಡೆ ಆಪಿನ ಐಟು ಮೊದಲ ಆಪಿನಂಚಿನ ಸಂದರ್ಭಗೂ ಸರಿಯಾದ ಬದಲಾವಣೆ ಈ 5 ವರ್ಷದ ನಮ್ಮ 5 ವರ್ಷಂದೇ ಪತೊಂಡ ಈ 5 ವರ್ಷದ ಈ ಅಭಿಯಾನ ನಮ್ಮ ಪತೊಂಡ ಇನ್ನೊಂಜಿ ಅದ್ಭುತವಾಯಿನ ಸಂಗತಿ ದಾಯಪನ್ನಾಗ ಪ್ರಾದೇಶಿಕವಾಯಿನ ಒಂಜಿ ಭಾಷೆ ಅನ್ನಗ ನಮ್ಮ ತುಳು ಈ ನಮನೆಡು ರಾಷ್ಟ್ರ ಪ್ರಶಸ್ತಿ ಪಡೆಯೊಂದಂಚಿನ ಮುಟ ಗುಲೇದನ್ನು ಪಂಡ ನಂಗೆ ಮಾತೆರೆಗಳ ಒಂಜಿ ಪೆರ್ಮಿತ ಸಂಗತಿ ಅಂಚನೆ ನಮ್ಮ ಒಂಜೊಂಜೆ ಹೆಜ್ಜೆನ್ ಅನ್ನಗ ಪೆಜ್ಜೆನ್ ಪದೊಂದು ಬರ್ಕೊಂಡ 1971 ಅವು ಎನ್ನ ತಂಗಡಿ ಪನ ಚಿತ್ರದ ಮೂಲಕ ನಮ್ಮ ತುಳುತ್ತ ಈ ಅಭಿಯಾನ ಶುರುವಾಣ SR ರಾಜನ್ ನಿರ್ಮಾಣ ಮಲ್ಪೇರು ಐದು ಬೊಕ್ಕ ನಿಜವಾದ ಶುರು ಆಯ್ನಿ ದಾರದ ಬಿಡಿ ಅವು ಮತ್ತೆ ಮಧ್ವರಾಜರಿ ಐದು ಬೊಕ್ಕ ನಮ್ಮ KN ಟೈಲರ್ ಮತ್ತೆ ಇಟ್ಟಿದ್ದಾರೆ ಆಂಡ ಬುಡುಗಡೆ ಆಯ್ನಿ ಸುರುಕು ಎನ್ನ ತಂಗಡಿ ಐದು ಬೊಕ್ಕ ದಾರದ ಬಿಡಿ ಬರ್ತಾನೆ ಐದು ಬೊಕ್ಕ ತುಳು ಕೊಂಜಿ ಬಾರಿ ಮಲ್ಲ ಪುದರ್ ಕಂತಿನಿ ವಿಶ್ವಕುಮಾರ್ ಮೇರ್ನ ಕೋಟಿ ಚೆನ್ನೈ ಐದು ಬೊಕ್ಕ ಬೊಕ್ಕೊಂಜಿ ಕೋಟಿ ಚೆನ್ನೈ ಬರ್ತಾನೆ ಸುರುತ್ತ ಕೋಟಿ ಚೆನ್ನೈದ ವಿಷಯ ಪನ್ಪೆ ಅಂಚ ಒರಾನೆ ಒಂಜಿ 5 ವರ್ಷೋಡು 17 ಸಿನಿಮಾ ಬೆರಿತ ತುಳುಕು ಬರ್ತನ ತುಳುತ್ತ ಜನ ಅಪ್ಪಗ ಈ ನಮನದ ಮಾಹಿತಿ ತಂತ್ರಜ್ಞಾನದ ಮಾಧ್ಯಮದ ಸ್ಫೋಟ ಐತಿ ಥಿಯೇಟರ್ಗೆ ಪೋದೆ ಸಿನಿಮಾ ತೋರು ಅಂಚಿನ ಸಂದರ್ಭಡು ನಮ್ಮ ಕೋಟಿ ಚೆನ್ನೈ ಪನ್ಪೇನ ಒಂಜಿ ಸಿನಿಮಾ ಎನ್ನ ಪ್ರಕಾರ 75 ದಿನಲ ದಾಂಟಿದ್ ಅವ್ ಪ್ರದರ್ಶನ ತೋಜಿ ನಮ್ಮ ಕುಡ್ಲದ ಅಪ್ಪಗ ಮಾತ ಜ್ಯೋತಿ ಟಾಕೀಸ್ಗೆ ಪೋಪೇನು ಆ ಒಂಜಿ ಮಲ್ಲ ಸಾಧನೆ ಇನಿಕ್ಕ ಆ ಕೋಟಿ ಚೆನ್ನೈದ ಪದ್ಯಲುಂಡತೆ ಇನಿಕ್ಲ ಜನ ಅವರ ಮದ ಪೂಜೆ ಡಾಕ್ಟರ್ ಪ್ರೊಫೆಸರ್ BA ವಿವೇಕ್ ರೈ ಬರೆತಿನ ಎಕ್ಕ ಸಕಾಗ 1972 ಇನಿಮುಟ ಓಲಾಣ ಒಂಜಿ ಕರೆಕ್ಟ್ ಜೋಕ್ಲೈಕ್ ಒಂಜ 40 ಪೇರ್ ಒಂಜ ಸ್ಪರ್ಧೆಡಿಪ್ಪುಡು ಅಂಚಿನ ಒಂಜಿ ಅದ್ಭುತವಾಯಿನ ಪದವು ನಲ್ಲ ಮಸ್ತುಳ್ಳ ಪದ ಯಾನೊಂಜಿ ಉದಾಹರಣೆ ಕೊಡಿ ಅಂಚ ಮುಂದುವರಿದು ಐದು ಬೊಕ್ಕ ಒಂತೆ ಸಾಹಿತ್ಯ ತೋಜಣ್ ಕೂಡ ಸುರುವಾಂಡ್ ಅವು ಕಪ್ಪು ಬಿಳುಪುಡು ಇತ್ತನಂಚಿನ ಸಿನಿಮಾ ರಡ್ನೆ ಹಂತೋಡು ವರ್ಣಚಿತ್ರ ಸುರುವಾಂಡ್ ಕರಿಯಣಿ ಕಟ್ಟಣೆ ಅಂದ್ರೆ ಅವು ವರ್ಣಚಿತ್ರ ಸುರುವಾಂಡ ಬೊಂಬಾಯಿದಕ್ಲು ಮಾತಾಡೆ ಬರ್ತದೆ ಸಿನಿಮಾ ನಮ್ಮ ಮಕ್ಕಳು ಸಿನಿಮಾ ಮಲ್ಪರೆ ಶುರು ಮಾಡ್ತಾರೆ ಆಂಡ ತುಳು ಚಿತ್ರರಂಗ ಬೊಕ್ಕವಂತೆ ಸ್ಥಾಗಿತ್ಯ ಬಂದ್ಪರೆ ಇಂಗ್ಲಿಷ್ ಸ್ಟಾಗ್ನೆನ್ಸ್ ಬಂದ್ಪೇರು ಅವೇನು ಅವು ಅನಿವಾರ್ಯವಾದ ದಾಖಲೆ ಮಾಡ್ತಾರೆ ಅಪಗ 2019 ಇಸವಿಡ್ ತುಳು ಸಿನಿಮಾ ರಂಗಗೂ ಒಂಜಿ ಹೊಸ ಶಕ್ತಿನಿ ಜಿಂಜಾಯಿನಾರ್ ವಿಜಯಕುಮಾರ್ ಕೊಡಿಯಾಲ್ ಪೈ ಆರು ತುಳು ರಂಗಭೂಮಿಗಳ ತುಳು ಸಿನಿಮಾಗಳ ಯಾನ್ ಸಾಕ್ಷಿ ಒರಿಯರ್ದೋರಿ ಅಸಲು ಪನ್ಪೇನ ಒಂಜಿ ಸಿನಿಮಾದ ಮೂಲಕ ಅವು ನಾಟಕ ಏತು ಪ್ರದರ್ಶನ 7,000 ಅನ್ಪಿನ ಐಕೆ ಲೆಕ್ಕನೆ ಬೊಕ್ಕ ಆ ನಾಟಕದ 25ನೇ ಕಾರ್ಯಕ್ರಮ ಕುಡ್ಲದ ಪುರಭವನಗೆ ಆರು ಮುಖ್ಯ ಅತಿಥಿ ಅಲ್ಲಿ ಎತ್ತಿದ್ದಾರೆ BV ಅಂತ ರಾಣಿದ್ದಾರೆ ಅಂಚ ವಿಜಯಕುಮಾರ್ ಶೆಟ್ಟರ್ನ ಒರಿಯರ್ದೋರಿ ಅಸಲ್ ಆರು ಆ ಒಂಜಿ ಜಾಹೀರಾತುದ ಶೈಲಿ ಐದು ಬೊಕ್ಕ ಆ ಕಥನದ ಒಂಜಿ ವಿಧಾನಡು ತುಳು ಸಿನಿಮಾಗ ಒಂಜಿ ಮಲ್ಲ ಚೇತನ ಐದು ಮಸ್ತನ ಕೊಡ್ತಾರೆ ಯಾನೈತೆ ಪಣ್ಣಿ ಆ ಒಂಜಿ ಅಭಿಯಾನದ ಒಂಜಿ ಬಗ್ಗೆ ನಾನು ಪಣಂ ಬರ್ತೀನಿ ನಾನು ಐದು ಬೊಕ್ಕ ಪುರಾ ತುಳು ಸಿನಿಮಾಲು ಕೂಡ ಬರೆಯ ಶುರುವಾಂಡ್ ಜನಕುಲು ಥಿಯೇಟರ್ಗೆ ಪೋದು ಬೊಕ್ಕ ಮಾಧ್ಯಮ ಪೋದು ಶುರು ಮಲ್ತೇರು ಐತ ದುಂಬುದ ಹಂತೋಡು ಇತ್ತ ನಮ್ಮ ತೂಪನಂಚಿನ ಇತ್ತದ ಸಿನಿಮಾ ಮತ ನಿಕ್ಲೆ ಗೊತ್ತುಕೊಂಡು ಅವು ಡಿಜಿಟಲ್ ಮಾದರಿಡು ಪೂರ ಬಿಡುಗಡೆ ಆಪಿನಂಚಿನ ಸಂದರ್ಭ ಕೋವಿಡ್ ಬತ್ತಿನ ಹಿಡಿದು ಬೊಕ್ಕ ಒಂಜಿ ಸಾಹಿತ್ಯ ತೋಜನಂಚಿನ ತುಳು ಸಿನಿಮಾ ಇತ್ತೆ ಕೂಡ ಚೇತರಿಕೆ ಒಂದು ಒಂಜಿ ಪೊಳ್ಳೆ ಎಲ್ಲಿ ಹೆಜ್ಜೆಲೇನೆ ಪಣಂಬತ್ತೆಯ KN ಟೈಲರ್ ಅಂಚಿನ ಸಾಧಕರು ನಮ್ಮ ಏಪ್ರಿಲ್ ನೆನಪಾಕೋದು ಐತ ಒಟ್ಟು ಇನ್ನಿತರ ನಮ್ಮ ಕಾರ್ಯಕ್ರಮಡು ಸರೋಜಿನಿ ಶೆಟ್ಟಿ ಬಾರಿ ಅಭಿಮಾನಕಾರ ಆರು ಆ ಕಾಲೋಡು ತುಳುನಾಡ ಸಿರಿ ಒಂಜಿ ಅದ್ಭುತವಾಯಿನ ಸಿನಿಮಾ ಐದು ಬೊಕ್ಕ ಆರು ಬೇತೆ ಸಿನಿಮಾಲೋಡು ನಮ್ಮ ಐತೆ ಪಂಡೇರು ನಮ್ಮ ಚಂದ್ರಾಸಣ್ಣೆ ಆರು ಮಲ್ತಿನ ಪಾತ್ರಲು ನಿಜವಾದ ಮುಖ್ಯ ಪಾತ್ರ ಮಲ್ಪಿನಂಚಿನ ಸಾಧನೆ ಇತ್ತಿಲ್ಲ ಆರು ಪೂರಕ ಪಾತ್ರಲು ಮಸ್ತ್ ಅಭಿನಯ ಮಲ್ತದು ಇನಿಕ್ಲ ಆರು ನಂಕ್ ನೆನಪು ದೇಪನಂಚಿನ ಆರು ಮಲ್ತಿನ ಸಿನಿಮಾಲೋಡು ಮಸ್ತ್ ಪ್ರಶಸ್ತಿ ಸಮೇತ ಆ ಸಿನಿಮಾಲೋಡಿಗೆ ಬೈದೇನೆ ಅವು ಬಂಗಾರ ಪಟ್ಟೆ ಇಪ್ಪಡು ಸೆಪ್ಟೆಂಬರ್ 8 ಇಪ್ಪಡು ಇಂಚ ಎತ್ತ ಒಟ್ಟಿಗೆ ನಮ್ಮ ನೆನಪಲ್ ಕೂಡ ಆಯ್ನಂಚಿನಾರು ರಿಚರ್ಡ್ ಕ್ಯಾಸ್ಟ್ಲಿನಾರ್ ನ್ಯಾಯವಾದಿಯನ್ನ ಬದುಕಂಪನೆ ಸಿನಿಮಾ ಶುರು ಮಾಡ್ತಾರೆ ಆರ್ನ ಬಂಗಾರ ಪಟ್ಲೇರು ತುಳುಕು ಇನಿಲ ಒಂಜಿ ಬಾರಿ ಮಲ್ಲ ಸಾಧನೆ ಬಾರಿ ಮಲ್ಲ ದಾಖಲೆ ಮಲ್ತಿನಂಚಿನ ಸಿನಿಮಾ ಬಂಗಾರ ಪಟ್ಲೇರು ಐದು ಬೊಕ್ಕ ಒಂಜೇ ದಿನೊಟ್ಟು ಶಿವರಾಮ ಕಾರಂತ ನಂಚಿನಕಲೆನ ಸಮ್ಮುಕೊಡು ಸೆಪ್ಟೆಂಬರ್ 8 ಮಲ್ಪಿನ ಒಂಜಿ ಅಂತಾರಾಷ್ಟ್ರೀಯ 24 ಗಂಟೆಡ ಆ ಸಿನಿಮಾನ ಮಲ್ತಿನಂಚಿನ ದಾಖಲೆನ ಆರು ಮಲ್ತೇವೆ ಐದು ಬೊಕ್ಕ ಇತ್ತದ ಹಂತೋಡು ವಿಜಯಣ್ಣ ನೊಟ್ಟುಗು ನಮ್ಮ ನೆನಪುಡ ಆಯ್ನಾರು ದೇವದಾಸ್ ಕಾಪಿಕಾಡ ಐದು ಬೊಕ್ಕ ನವೀನ್ ಡಿ ಪಡೀಲಾರ್ ಐದು ಬೊಕ್ಕ ಭೋಜರಾಜ ವಾಮಂಜೂರಾರ್ ಐದು ಬೊಕ್ಕ ಅರವಿಂದ ಬೋಳಾರಾರ್
ಆಯ್ತು ಬೊಕ್ಕ ನಮ್ಮೊಟ್ಟಿಗೆ ಇಪ್ಪನಂಚಿನ ಅರ್ಜುನ ಅವಡು ಬೊಕ್ಕ ಈ ಹೊಸ ಅಲೆಟ್ ಮಾತ ಬತ್ತಿರದೆ ಅಕ್ಕ ಹಾಸ್ಯ ಕಾರ್ಯಕ್ರಮ ಹಾಸ್ಯ ಚಿತ್ರಲೇಡು ಜನಕ್ಲೇನು ಆ ರಂಗಭೂಮಿದ ಹಿನ್ನೆಲೆ ಇತ್ತಿನ ಸಿನಿಮಾಗ ಬರ್ತದ ಒಂಜಿ ಹೊಸ ಶಕ್ತಿನ ಆ ಸಿನಿಮಾ ರಂಗ ಕೊರಿಯರ್ ಅಂಚನದು ಈ ತುಳು ಸಿನಿಮಾಲು ನಂಗೆ ಏಪಗ್ಲ ಒಂಜಿ ಅಭಿಮಾನ ಈ ಒಂಜಿ ಅಭಿಯಾನ ಬಂತನತೆ ಇಂಗ್ಲಿಷ್ ಮೂವ್ಮೆಂಟ್ ಬಂತ ಐಕ್ ಮೊಕ್ಲ ಮಾತ ಕೊಡುಗೆ ಉಂಡತೆ ಏರೇರು ಏತೆಂದು ಕೊಡುಗೆ ಕೊಡ್ತೇರು ಮಾತಿನ ಪುದರ ಪಂಡ್ರೆ ಈ ಕಾರ್ಯಕ್ರಮ ಸಾಧ್ಯ ಆವಂದಿಜಿ ಅಕ್ಲೇನ್ ಮಾತೆರ್ಲ ಇತ್ತಿನ ಕಾಲ ಪುದರ ನೆನಪು ಅಂತಂದು ಎನ್ನ ಗೌರವ ಪೂರ್ವಕ ನಮ್ಮನಲೆ ಅಕ್ಲೆ ಮಾತೆರೆಗ್ಲ ಅರ್ಪಣೆ ಮಾಡ್ತೊಂದಲೆ ಅಂಜನೆ ನಿಕ್ಲು ತುಳುತ್ತ ನಾಲ್ ಸಂಸ್ಥೆಲ್ ಮಲ್ಪನ ಬೇರೆ ಎಂಕ್ ಅವಳ ಬಾರಿ ಸಂತೋಷ ಇನಿ ಒಂಜಿ ಶಾಶ್ವತವಾಯಿನಂಚಿನ ದಾಖಲೆ ಆಯ್ಡ್ ಬೊಕ್ಕ ತುಳುತ ಮಾತಾ ದಾಖಲೆ ಇನಿಕ್ ನಂಗೆ ನಿರ್ವಹಣೆ ಮಲ್ಪನಾರು ತಮ್ಮ ಲಕ್ಷ್ಮಣ ನೇಪಥ್ಯ ಕಲಾವಿದರ ಆಂಡಲ ತುಳುತ ಅಕ್ಷರ ಆರೊಂಜಿ ನಿಘಂಟುಡ್ಲ ಮಲ್ಲೆ ಎಂಕುಲ್ ದಾದ ತುಳುತ್ತ ಬೊಡ್ಲ ಆರಡಕೆ ಆಯ್ಡ್ ಬೊಕ್ಕ ತುಳುತ ಕೆಲವು ಪುಸ್ತಕಗಳು ಐಟ್ 25 ವರ್ಷ ಅನಾಗ ನಮ್ಮ ಜಗನ್ನಾಥ್ ಶೆಟ್ಟಿ ಬಾಳ ಆರ್ಲ ಒಂಜಿ ಪುಸ್ತಕ ಅಂತೆ ಐಟ್ ತುಂಬು ತುಳು ಅಕಾಡೆಮಿ ದಕ್ಕಲು ನಮ್ಮ ಕನ್ನಡ ಸಿನಿಮಾ ಅಕಾಡೆಮಿ ಮಕ್ಕಳು ಅಂತಾರೆ ಐತಲ್ಲ ನಿರ್ವಹಣೆದ ಭಾಗ್ಯ ಎಂಕ್ ಟಿಕೆಟ್ ಅಂಚ ತುಳು ಸಿನಿಮಾನ ಜೊತೆಗೆ ಒಟ್ಟು ಎಂಕ್ ಬಾರಿ ನಿಕಟ ಆಯ್ನಂಚಿನ ಸಂಪರ್ಕ ಒಂಜಿ ವಿಷಯ ಮೂಲ ಬಾರಿ ಕುತೂಹಲಕಾರಿ ವಿಷಯ ನಿಕ್ಲೊಟ್ಟಿಗೆ ಏನಿದೆ ಅಂದ್ರೆ ಇಷ್ಟಪಟ್ಟೆ 1971 ಇಸವಿಡ್ ಕೋಟಿ ಚೆನ್ನಯ್ಯ ಸಿನಿಮಾ ಬಂದಾಗ ಆ ಕೋಟಿ ಚೆನ್ನ ಸಿನಿಮಾ ಆಯ್ನಿ ಎಂಕಲ್ನ ಕಾರ್ಕಳದ ನೀರೇ ಬೈರು ಯಾನ್ ಕಲ್ತಿನ ಶಾಲೆಡು ಎಂಕಲ್ನ ಶಾಲೆಡೆ ಒಂಜಿ ವಾರ ಆಕ್ಲೆಗೆ ಟಿಕಾಣಿ ಒಕೆನ ಊರುಡು ಆ ಕಡೇತ ದೃಶ್ಯ ಉಂಡುತ್ತಲೆ ಅಕಲ್ನ ಅವಸಾನ ಅನ್ನಗ ಆಕಲು ದೈವತ್ತೋಗು ಏರ್ಪನಂಚಿನ ಒಂಜಿ ಸನ್ನಿವೇಶ ಆ ಯುದ್ಧದ ಸನ್ನಿವೇಶ ಪೂರ ಆಯ್ನಿ ಎನ್ನ ಊರ್ದ ಶಾಲದ ಕೈತಳ್ಳಿಪ್ಪನ ಉಮಿಕಲ್ಲು ಕುಂಜ ಪಂಪಿನ ಒಂಜಿ ಗುಡ್ಡೆ ಅವು ದಯ ಪನ್ನಾಗ ಐಟ್ ಚಂದುಗಿಡಿನ ಪಾತ್ರ ಮಲ್ತಿನ ಫೈಟರ್ ಶೆಟ್ರು ಮುದ್ದು ಶೆಟ್ರು ಎಂಕಲ್ನ ಊರ್ದಾರ್ ಅಂಚ ಆ ಅಭಿಮಾನುಡು ವಿಶ್ವಕುಮಾರ್ ನೊಟ್ಟುಗ ಬತ್ತದು ಎಂಕಲ್ನ ಊರು ಆಯ್ತ ಚಿತ್ರೀಕರಣ ಎಂಕ್ಲೆಗೆ ಶಾಲೆಜಿ ದಿನಾಲ ಆ ಶೂಟಿಂಗ್ ತೋರೆ ಪೋಪಿನ ಅಂಚ ಐಟ್ ಬೊಕ್ಕ ಆರೂರು ಪಟ್ಟಾಭಿ ಆರ್ನ ಪುದರ ಪಣ್ಯಣ್ಣ ತಪ್ಪಾವು ತುಳುಟು ಆತೆರಡು ಹೆಚ್ಚು ನಿರ್ದೇಶನ ಮಲ್ತಿನಾರು ನಮ್ಮ ಊರ್ತಾರೆ ಆರು ಮದ್ರಾಸ್ ಅಪಗದ ಮದ್ರಾಸ ನಿಂತಿನಾರು ಬರ್ತದೆ ನಮ್ಮನ ಪೂರ ಯಶಸ್ವಿ ಚಿತ್ರಗಳನ್ನು ಆರು ನಿರ್ಮಾಣ ಮಲ್ತಾರೆ ಅಪಗ ಒಂಜಿ ವಿಶೇಷ ಬಿಸತ್ತಿ ಬಾಬು ಪನ್ಪಿನ ಒಂಜಿ ಚಲನಚಿತ್ರ KN ಟೈಲರ್ ಆರ್ನ ಮುತಾಲಿಕೆಡ್ ಅದನ್ನು ಬಿಡುಗಡೆ ಮಲ್ತಾರೆ ಅಪಗ ತುಳು ಸಿನಿಮಾಗೊಂದು ಬೇತ ಪ್ರಶಸ್ತಿ ಇತ್ತೆ ಪ್ರಾದೇಶಿಕ ಚಲನಚಿತ್ರಗಳು ಪಂಡದು ನಮ್ಮ ಕೊಂಕಣಿ ತುಳು ಕೊಡವ ಬ್ಯಾರಿ ಭಾಷೆ ಈಗ ಮಾತ ಭಾಷೆಗಳ ಇತ್ತೆ ಬೇತನೆ ಪ್ರಶಸ್ತಿ ಬರೋದುಂಟು ಆಂಡ ಅಪಗ ಕನ್ನಡ ಸಿನಿಮಾದ ಒಟ್ಟುಗು ಅತ್ಯುತ್ತಮ ಮೂಜನೆ ಪ್ರಶಸ್ತಿನ ಪಡೆದನಂಚಿನ ಸಿನಿಮಾ ಬಿಸತ್ತಿ ಬಾಬು ಅಪಗ ತುಳು ಚಿತ್ರರಂಗದ ಬಗ್ಗೆ ಇಡೀ ದೇಶ ಐತ ಬಗ್ಗೆ ಒಂಜಿ ಬಾರಿ ಕುತೂಹಲಡು ಆ ವಿಚಾರನ ತಿಳಿಯು ಅಂದ್ರೆ ಸಾಧ್ಯ ಐಟ್ ಬೊಕ್ಕ ನಮ್ಮ ನೆನಪು ದಿವಡ ಐನಂಚಿನ ತುಳುತ ಬೊಂಬಾಯಿದಕ್ಲು ಬತ್ತದ ಮೂಲ ಮಲ್ತಿನಂತ ಕೊಡುಗೆ ಐಟಿ ರಾಮ್ ಶೆಟ್ರು ಸದಾಶಿವ ಸಾಲಿಯನ್ ಮಾತ ನಮ್ಮ ನೆನಪು ಪುಡಾಪುಡು ಒಂಜಿ ಹಂತೋಡು ಒಂತೆ ಈ ಇಂಗ್ಲಿಷ್ ಜರ್ಕ್ ಮನ್ಪೇರು ಆಯ್ತ ದಾದನಾಗ 14 mm ಸಿನಿಮಾ ಮಲ್ತದ 35 mm ಕೆಲವು ಚಿತ್ರ ಬ್ಲೋ ಅಪ್ ಮಲ್ತೇವೆ ಐಟ್ ಮಸ್ತ್ ಖರ್ಚು ಬರೀ ಆಂಡ ಅಂಚ ನಮ್ಮ ಬ್ಲೋ ವಿಸ್ತೀರ್ಣ ಮಲ್ಪನಾಗ ಐಟ್ ಗುಣಮಟ್ಟೋಡುವಂತೆ ಹೆಚ್ಚು ಕಡಿಮೆ ಆಪುಣ ಅಂಚ ಅದು ಒಂತೆ ಹಿಂಜರಿತ ಬರ್ತನ ಆಂಡ ಅವೇನು ಮತ್ತೆ ಬೊಕ್ಕ ಅವೇನ ಬದಲಾವಣೆ ಮಲ್ತೊಂದು ತುಳು ಚಲನಚಿತ್ರ ಇನಿ ಅದ್ಭುತ ಮಾಡ ತುಳು ರಂಗಭೂಮಿಡ್ ಬಾರಿ ಮಲ್ಲ ಪುದರ್ಕಂತಿನ ನಾಟಕಲು ಮಾತ ಸಿನಿಮಾಡ ಯಶಸ್ಸು ಬಯ್ಯ ಮಲ್ಲಿಗೆ ದಂಡಕೇರ್ಲನ ಬಯ್ಯ ಮಲ್ಲಿಗೆ ಅವಡು ವಿಜಯಣ್ಣನ ಒರಿಯೂರ್ದೊರೆ ಅಸಲ ಅವಡು ಇಂಚ ಮಾತ ಕೆಲವು ಯಶಸ್ವಿ ಆ ನಾಟಕಗಳು ರಂಗಭೂಮಿಯ ಪ್ರಯೋಗಗಳು ನಮ್ಮ ತುಳು ಸಿನಿಮಾಡ್ ಬಾರಿ ಯಶಸ್ಸು ತಾಂಡ್ಕೊಂಡತನ ಬೊಕ್ಕ ತುಳು ಸಿನಿಮಾದ ಪದ್ಯಲು ಎಂಚಿನ ಪದ್ಯಲು ಕಂಡಾಗ ಇನಿಕ್ಕಲ ಅವನ್ ಎಣ್ಣಗೆ ನಂಗೆ ರೋಮಾಂಚನಾಪನಂಚಿನ ಪದ್ಯಲು ನಮ್ಮ ತುಳು ಸಿನಿಮಾ ಬರ್ತಾರೆ ನಮ್ಮ ತುಳು ಸಿನಿಮಾಲೆಡ್ ಅಪಗ HMS ಬಾರಿ ಪುದರರು ಆಯ್ತ ಒಟ್ಟುಗು ತುಳು ಕೊಂಜಿ ಬಾರಿ ಮಲ್ಲ ಪುದರ್ಕಂತೇರೆ SP ಬಾಲಸುಬ್ರಹ್ಮಣ್ಯಂ ಸರ್ PV ಶ್ರೀನಿವಾಸ್ ಆರ್ಲ ಆ ಒಂಜಿ ನಮ್ಮೊಟ್ಟುಗು ಪದ ಮಂತಿನಾರು ಇನಿಕ್ಲ ಆ ಪದಗಳು ಪೂರ ನೆನಪು ಏನಕಡೆ ಎಕ್ಕಸಕದ ಪಂಡೆ ಐಟಿಪ್ಪನಂಚಿನ ಮೊಕುಲು ವೀರ್ಯರು ಮೊಕುಲು ಶೂರ್ಯರು ಆದಿಪ್ಪಡು ಅಂಚಿನ ಪದ್ಯಗಳು ಬೊಕ್ಕ ಬಾರಿ ಪ್ರಣಯ ಸಂಬಂಧಿ ಪದ್ಯಲು ಇನಿಕ್ಲ ನೆನಪು ತಾನೆ ಪೊಣ್ಣೆ ನಿನ್ನ ಮನಸ್ಸೆಂಕ್ ಬಳಿದೊಟ ನಮ್ಮ ಮೇರೆ ಅಭಿನಯ ಮಲ್ದೇರ ಸಾರ್ವಜನಿಕ ದಾನೆ ಪೊಣ್ಣೆ ನಿನ್ನ ಮನಸ್ಸೆಂಕ್ ತೆರಿಯಂದೆ ಪೋವ ಆಸೆ ದೀದು ಈ ಕಾಪುವ ಸಿಂಗಾರಿ ಪೂವ ಇಂಚಿನ ಅರ್ಥತಿಲೆ ಅಂಚಿನ ಪದ್ಯಲು ಮೋಕೆದ ಸಿಂಗಾರಿ ಉಂತುದೆ ವಯ್ಯಾರಿ ಯಾನೆ ಮೂಲೆ ಕಾತಗುಲ್ಲೆ ಮದತ್ತೇ ಕೋಪನ ಪೊಣ್ಣೆ ನಿನ್ನ ಮೋಣೆ ತೂದು ದಾಯೇ ಸೋತೆನ ಎಂಕುಲ ಪದ ಮಾತ ಶಾಲಗೋಪಿನ ಜವನರು ಆ ಪದ್ಯಗಳು ಬರೋಂದಿತ್ತೇನೆ ಜಾಗಿಪು ತರೇಟ ದೀದು ದೂರ ಪೋಪದೆ ನಾಚಿಕೇಡು ಮೋನೆ ನಿನ್ನ ಪೊರ್ಲು ಪನ್ಪೆರೆ ಅಪ್ಪಗೆ ಎಂಕ್ಲು ಈ ಜಾಜಿಪು ಮುಡ್ತಿನಕ್ಲೇನೆ ಸುರುಪುನ ಎಂಕ್ಲು ಏನ್ ಮತ್ತ ಮುಡ್ತದೇರ್ ಬಂದ್ ಅನ್ನಗ ಈ ತುಳು ಚಲನಚಿತ್ರದ ಪದ್ಯಲು ಇನಿಕ್ಲ ಒಂಜೊಂಜಿ ಪದ್ಯ ಸಂಗಮ ಸಾಕ್ಷಿ ನನ್ನ ಪ್ರಕಾರ
ಸರೋಜಿನಿ ಕೈಟ್ಲ ಅಭಿನಯ ಮಾಡಿದ್ದಾರೆ. ಸಂಗಮ ಸಾಕ್ಷಿಡು ಅಮೃತ ಸೋಮೇಶ್ವರ ಸರ್ ಬರೆತಿನ ಪದ್ಯ. ತುದೆತ್ತ ಚಪ್ಪೆ ನೀರು ಇಂಚಿಗು, ಕಡಲ ಉಪ್ಪು ನೀರು ಅಂಚಿಗು, ದೂರದ ಅರಿವೆದ ಆಕೋಡಿ ತೂನಗ ವೇದನೆ ಮಾಜಿದು ಪೋಯ್ಜ. ಈ ನಿಕ್ಕಲ ಒಂಜಿ ಅದ್ಭುತವಾಯಿನ ಪದ್ಯಲು. ಈ ಪದಕ್ಲಿನ ಮಾತಕ್ಕೆ ಅನ್ನಗ ತುಳು ರಂಗಭೂಮಿ ಏತ್ ನಂಗೆ ಕೊಡುಗೆ ಕೊಡ್ತಾರ ಐದು ಮಲ್ಲ ಕೊಡುಗೆ ಈ ಮೂಲಕ ತುಳು ಸಿನಿಮಾಲು ಕೊರೆ ನಂಗೆ ಸಾಧ್ಯ ಅಂಚ ಅದೇ ಇನಿ ತುಳು ಚಿತ್ರ ಬೊಕ್ಕ ಹೊಸ ಅಲೆಟ್ ಬತ್ತಿನಂಚಿನ ಚಿತ್ರಗಳಿಗೆ ಅನೇಕ ಪ್ರಶಸ್ತಿ ಬತ್ತನು. 2ನೇ ಸರ್ತಿ ಮಲ್ತಿನಂಚಿನ ಕೋಟಿ ಜನ ಕೊಡು ಬೊಕ್ಕ ಗಗ್ಗರ ಬೊಕ್ಕ ಇತ್ತೆ ಬತ್ತಿನಂಚಿನ ಬೇತೆ ಬೇತೆ ಸಿನಿಮಾಲು ಬೊಂಬಾಯ್ದ ಮಾತು ಬತ್ತೇರು ನಂಗೆ ಹೊಸ ಸಿನಿಮಾಲು ಮಲ್ತೇರು. ಮದುವೆದಂಚಿನ ಚಿತ್ರ ಕೂಡ ನಮ್ಮ ವಿಜಯಣ್ಣ ಕೊರಿಯರ ಅಭಿನಯ ಮಲ್ತೊಂದಿಟ್ಟಾರ. ಈ ಮಕ್ಕಳ ಮಾತ ಕೊಡುಗೆಡು ಇನಿ ತುಳು ಸಿನಿಮಾ ಪಂಡ ಜನರು ಪೂರ ತೂಪನಂಚಾಣ. ಇತ್ತೆ ಒಂಚೂರು ಕೊರೋನಾದ ಪೋಡ್ಗೆ ದೂರಕೊಂಡು ಇತ್ತೆ ಥಿಯೇಟರ್ ಮಾತ ಸಿನಿಮಾ ತೂಪನಂಚಿನ ಅವಕಾಶ ಬತ್ತೇನೆ. ಇತ್ತೆ ತುಳು ಸಿನಿಮಾಲು ಒಂಜೊಂಜೆ ಕೂಡ ಬಿಡುಗಡೆ ಆವೊಂದುಂಡು. ಇತ್ತೆ ಏತೋ ಚಿತ್ರ ತಯಾರಿಲ್ಲ ಆವೊಂದುಂಡು ಎನ್ನ ಪ್ರಕಾರ. ನನ್ನ ತುಳುಕ ಅಜ್ಪಾನಾಗ ನಮ್ಮ ನೂದು ಕಡಪುಣೆ ಕಾಸು ಕನ್ನಡದ ಸಿನಿಮಾಗು ನಮ್ಮ ದೇಶದ ಸಿನಿಮಾಗು ನೂದಾನಾಗ ತುಳುಕ ಐವಾಣ್ ಅಂಚೆ ಐತೆ ದುಂಬರ್ತೊಂದು ಪೋನಾಗ ಏತೋ ಜನಕ ಇತ್ತೆ ಹೊಸ ತಂತ್ರಜ್ಞಾನಡು ನಮ್ಮ ಇತ್ತೆ ರೂಪೇಶ್ ಶೆಟ್ಟರ್ನ ಪುದರ್ ಮಾತೆರ್ನ ಪರವಾದ ಪಣಂದುಲ್ಲೆ ಅಂಚಿನ ಜವನೇರು ಆಡ ಆ ಕಾಲಡು ಏರು ಮಾತನೆಕ್ ತ್ಯಾಗ ಮಲ್ತೇರು ಸರ್ವಸ್ವವನ್ನು ತ್ಯಾಗ ಮಲ್ತದ ನಮ್ಮ ತುಳು ಸಿನಿಮಾ ರಂಗ ಕಟ್ಟಿಯರತೆ ಅಕ್ಲೇನು ಮಾತ ನಮ್ಮ ನೆನೆಪುನಂಚಿನ ಕಾರ್ಯ ಅವಳು. ಇನಿ ತುಳು ಸಿನಿಮಾಲ ಸಮಗ್ರ ಅಧ್ಯಯನ ಅವಳು. ನಂಗೊಂಜಿ ತುಳು ಸಿನಿಮಾಗೆ ಸಂಬಂಧಪಟ್ಟ ತುಳು ಅಕಾಡೆಮಿ ಉಂಟು ಮಾತಾಡು ಐತನೇ ಒಂಜಿ ನಂಗೊಂಜಿ ಮ್ಯೂಸಿಯಂ ತ ಅಂಚಿನ ಒಂಜಿ ನಮ್ಗೊಂಜಿ ವ್ಯವಸ್ಥೆ ಆವಡು ಎಂಕ ತೋಜುಂಡು. ಒಂಜಿ ವೈಯಕ್ತಿಕವಾಯಿನ ಅಭಿಪ್ರಾಯ. ಆ ಮ್ಯೂಸಿಯಂ ಉಡು ನಮ್ಮ ತುಳುತ ಸಮಗ್ರ ಅಭಿಯಾನದ ದಾಖಲೆ ಆವಡು. ಬೊಕ್ಕ ಏರ್ಯಾರು ಬರ್ಪೇರು ಅಕ್ಲೆ ಪೂರ ಕನಿಷ್ಠ ವಾರಗೊಂಜಿ ತುಳು ಸಿನಿಮಾನ ಅವು ವಿಡಿಯೋ ಫಾರ್ಮ್ಯಾಟೆಡ್ ಆವು ತೂಪುನಂಚಿನ ಒಂಜಿ ಅವಕಾಶ ಬರೋಡು ನೆಂಕು ತೋಜುಂಡು. ಇತ್ತೆ ಈ 4 ಪೀಠ ಉಂಡತೆ ನಿಕಲ್ನ ಮೂಲಕ ಅವು ಸಾಧ್ಯ ಆವು ನೆಂಕು ತೋಜುಂಡು. ಲೈಕ್ ನಂಗೆ ಮಸ್ತ್ ಖರ್ಚಿಜಿ ಒಂಜಿ ಜಾಗ ಬೋಡು ಆ ಜಾಗ ತೂವನ್ರೆ ಊರಿ ತುಳುಕು ಗೊತ್ತಿತ್ತು ನಾಡು ಬೋಡು ಬೊಕ್ಕ ಈ ಇಂಚಿನ ಸಂಗ್ರಹ ಮಾತ ನಂಗೆ ಕುರುವೆರು. ಇಂಚ ಪೂರ ಆಯ್ನಂಚಿನ ತುಳು ನಂಗೆ ಈತ ಪ್ರಶಸ್ತಿ, ಈತ ಪುರಸ್ಕಾರ, ಈತ ಪದ್ಯರು, ಈತ ಕಲಾವಿದರು, ಈತ ತಂತ್ರಜ್ಞರು ಬೊಕ್ಕ ಈತ ನಿರ್ದೇಶಕರು, ಗೀತ ಪ್ರಿಯ ಅಂಚಿನ ನಿರ್ದೇಶಕರಲ್ಲ ನಮ್ಮ ತುಳು ಸಿನಿಮಾಗು ಆರ ಬತ್ತದ ಅವೇ ಮಲ್ದೇರು. ರಾಜಶೇಖರ್ ಅಂಚಿನಕ್ಲು ನಮ್ಮ ನಿರ್ದೇಶನ ಮಲ್ದೇರು. ಬೊಕ್ಕ ನಿರ್ಮಾಪಕರು ಆ ಕಾಲಡು ಮಧ್ವರಾಜ ಅವಡು, ನಮ್ಮ ಮುದ್ದು ಸುವರ್ಣ ರಾವಡು ಅಂಚಿನ ಅನೇಕ ನಿರ್ಮಾಪಕರು ಮೂಲ್ಬೇಲೆ ಮಂದಿರು. ಬೊಕ್ಕ ಲೀಲಾವತಿ, ಪಂಡರಿಬಾಯಿ, ಕಲ್ಪನಾ ಅಂಚಿನ ಅತಿರಸಿರ್ನಕ್ಲ ನಮ್ಮ ತುಳು ಸಿನಿಮಾಡು ಅಭಿನಯ ಮಲ್ದೇರು. ನಮ್ಮ ಕೋಟಿ ಚೆನ್ನೈ ನೆನಪತ್ರ ದಿಸತಿ ಬಾಬು ಆಯ್ತ ಒಂಜಿ ವಿಶೇಷವಾದ ಕಾರ್ಯಕ್ರಮ ಡಾಕ್ಟರ್ ರಾಜ್ಕುಮಾರ್ ಆರೇ ಆ ಕಾರ್ಯಕ್ರಮಗೂ ಬತ್ತದೇ ಇருந்து ಎಂಕ್ ನೆನಪಾಪಣ ಅನ್ನಗ ಈ ತುಳು ಸಿನಿಮಾಲು ಉನ್ನತೆ ಚಲನಚಿತ್ರಲು ನಮ್ಮ ಒಂಜಿ ಬದುಕಡು ಎಂಚ ಈ ನಮೂನೆದ ಒಂಜಿ ಪ್ರಯೋಗಗಳು ನಮ್ಮ ಮನಕ್ಕೂ ನಮ್ಮ ಜೀವಗೂ ನಮ್ಮ ಜೀವನಗೂ ಅವು ಎಂಚ ಪ್ರಭಾವ ಆಯ್ತಾ ಉಂಟಾದನ್ನು ಪಂಪನೆಗೋಸ್ಕರ ಒಂದೇನು ಉಲ್ಲೇಖ ಮಲ್ತೆ. ಆದ್ಮೇಲೆ ನಮ್ಮ ತುಳುತ ಒಂಜಿ ಅಭಿಯಾನ ನಂಗೆ ಮಲ್ಲ ಆಸೆ ಉಂಟು. ಸಂವಿಧಾನದ 2ನೇ ಪರಿಚ್ಛೇದಗೂ ತುಳು ಸೇರ್ಪಡೆ ಆವೊಂದು ಮಾತೆಲ್ಲಕ್ಕೆ ಏನಂತ ನಮ್ಮ ಕಲಾವಿದರೆಲ್ಲ ಮಾತೆರ್ಲ ಐಕ್ ಅವನ್ನ ಅಕಲ್ನ ಸ್ವರ ಸೇರ್ಪಾದರ್ ಅಕಲ್ನ ಮಾತ ಪ್ರಯತ್ನಡು ತುಳು ಸಂವಿಧಾನದ 2ನೇ ಪರಿಚ್ಛೇದಗೂ ಸೇರ್ಡ ಅನೇಕ ಮಸ್ತ್ ಪ್ರಯೋಜನಲು ನಮ್ಮ ತುಳು ಸಿನಿಮಾಗೂ ಬರ್ಪಣು. ಅಂಚೆನೆ ತುಳು ಸಿನಿಮಾಗೂ ಸುರೂಕು ಸಹಾಯಧನನ್ನು ಘೋಷಣೆ ಮಲ್ದಿನ ಅಪಗದ ರಾಮಕೃಷ್ಣ ಹೆಗಡೆ 1968 ವಿತ್ತ ಸಚಿವರಾದಿದ್ದರು. ಘೋಷಣೆ ಮಲ್ತಿದ್ರು ಅಪಗ 50,000 ರೂಪಾಯಿ ಸಿಕ್ಕರೆ ಮಸ್ತ್ ಬಂಗೈತೆ ಅಂಡ ಸಹಾಯಧನಲ್ಲ ಸರ್ಕಾರ ಕೊರ್ಪುಣ ಪ್ರೋತ್ಸಾಹಧನ ನಮ್ಮ ಅವೆಲ್ಲ ನೆನಪಿದಿವಡು. ಬೊಕ್ಕ ಈ ಅವಕಾಶ ತಂತ್ರಜ್ಞಾನ ಉಂಡು ಅಮ್ಮಸರಡು ಚಿತ್ರ ಮಾರ್ಪಡೆ ಪೋಂಡ ನಮ್ಮ ಚಿತ್ರರಂಗೋಡು ಮಸ್ತ್ ಒಂಜಿ ಪ್ರಯೋಜನ ತಿಕ್ಕುಂಡು ನಾನು ನೆನಪುಜಿ ಅವನ ನಿಧಾನೋಡು ಪೊರ್ಲುಡು ಆಯಾ ಕಾಲಘಟ್ಟಗೂ ಬೊಕ್ಕ ಜನಕುಲೆನ ಅಭಿರುಚಿಗೂ ಸರಿಯಾದ ನಮ್ಮ ಪರಂಪರೆಯನ್ನು ಒರ್ಪ ಒಂದು ಆ ಸಿನಿಮಾಲು ನಡಪಡು. ಇತ ವಿಜಯಣ್ಣನ ಕಡಲ ಮಗೆ ಏರ್ಪಡು ಬೊಕ್ಕ ಮಾರಿಬಲೆ ನಮ್ಮ ಉಪ್ಪೂರಿನ ಮಾರಿಬಲೆ ಅವಲ ಮಸ್ತ್ ಪ್ರಶಸ್ತಿಯನ್ನ ಕಡದಿನ ಅಂಚಿನ ಸಿನಿಮಾರು ಅಂಚಿನ ಪ್ರಯೋಗಲ್ ನಮ್ಮ ಆತನು ಅಂಚಿನ ಯಶಸ್ಸದ ತಾದಿಡು ನಮ್ಮ ದುಂಬುದಕಲು ನಮ್ಮ ಇತ್ತದ ಜಮನೇರು ನನ್ನ ಬರ್ಪಿನಕಲು ಮಾತ ಮುಂದತ್ತೊಂದುಲೇರು ಹೊಸ ಬೆರ್ಲ ಬೊಕ್ಕ ಹಿರಿಯರ್ಲ ಒಟ್ಟಾದ್ಯಾರು ಅಕ್ಲು ಮಾತ ಸೇರ್ದಿನಂಚಿನ ಈ ಹೊಸ ಚಿಗುರು ಹಳೆ ಬೇರು ಕೂಡಿರಲು ಮರಸೊಬಗು ಬಣ್ಣದ ನಮ್ಮ DVG ಕವಿಕ್ಲು ಬರೀತಾರೆ. ಅಂಚ ಹೊಸತ್ ನಂಗೆ ಚಿಗುರು ಬೋಡು ಅಂಚನೆ ಗಟ್ಟಿ ಬೇರು ಬೋಡು ಅವಿತ್ರ ಮಾತ್ರ ಒಂಜಿ ಮರ ಪೊರ್ಲಾಪಿನ್ ಹೊಸ ಯುಕ್ತಿ ಹಳೆ ತತ್ವ ಹೊಸ ತಾಯಿನ ತಂತ್ರಜ್ಞಾನ ನಮ್ಮ ನಡತೊಂಬತ್ತಿನ ಸಂಪ್ರದಾಯ ಹೊಸ
ಯುಕ್ತಿ ಹಳೆ ತತ್ವದೊಡಗೂಡೆ ಧರ್ಮ ವಿಜ್ಞಾನದೊಡನೆ ಋಷಿವಾಕ್ಯ ಮೇಳವಿಸೆದು ಬರೀತಾರ. ವಿಜ್ಞಾನ ಈ ರೀತಿ ನಮ್ಮ ಡಿಜಿಟಲ್ ವಿಜ್ಞಾನದೊಡನೆ ಋಷಿವಾಕ್ಯ ಅಪ್ಪಗೊಡು ಸಾಗುವಂತ ಬತ್ತಿನಂಚಿನ ನಮ್ಮ ಒಂಜಿಕೆ ಮರಡು ರಡ್ಡಿಕೆ ಮರಡು ಆಡ್ಮಕ್ಕ ಡಬ್ಬಿಂಗ್ ದ ಸಮಸ್ಯೆ ಮಾತ ದಾಂಟೊಂದು ಬತ್ತಿನ ತುಳು ಒಂದು ಮಾತ ಇತನ ಜಸವು ಜನ ಜೀವನಕ್ಕೆ ನಮ್ಮ ಮಾತ ಈ ತುಳು ಬಂಧುಲೇನ ಮಾತ್ರ ತುಳು ಸಿನಿಮಾ ಮಾತ್ರ ಒಟ್ಟು ಸಿನಿಮಾ ರಂಗದ ಈ ಯಶಸ್ಸು ನಮ್ಮ ಒಂದು ಮೂಲ ಆಪುಡು ಶಕ್ತಿ ಆಪುಡು ಯಾನೆನ್ನೊಂದು ಇಂತ ಈ 4 ಸಂಸ್ಥೆಗಳ ಭಾರಿ ಅಭಿಮಾನ ಅಂಚೆ ಇನಿ ಪುನಃ ನಮ್ಮ ಭಿನ್ನರೆಗ್ಲ ಅಧ್ಯಕ್ಷರೆಗ್ಲ ಉಕ್ಕಾರೆಗ್ಲ ಬೊಕ್ಕ ಸಂಘಟಕರೆಗ್ಲ ಮಾತೆರೆಗ್ಲ ಎನ್ನ ಪ್ರೀತಿದ ಸೊಲ್ಮೇಲು ಎಂಕ್ ತೆರೀನ 4 ವಿಚಾರನ್ನು ನಿಕ್ಲ ಒಟ್ಟುಗು ಪಟ್ಟೊಂದೆ ನಮ್ಮ ಐನಾತ್ ತುಳು ಸಿನಿಮಾ ಬಂದಾಗ ನಮ್ಮ ಅವೇನ ಥಿಯೇಟರ್ಡೇ ಪೊತ್ತೂಕ ಐಟ್ ಮಸ್ತ್ ಲಾಭ ಉಂಟು. ಥಿಯೇಟರ್ದ ಒಂಜಿ ವ್ಯವಸ್ಥೆ ಉರಿಯುಡು, ಸಿನಿಮಾಗು ಜನ ಬರ್ಪಡು, ಅಂಚನೆ ತುಳು ಸಿನಿಮಾಗ್ಲ ಒಂಜಿ ಮಸ್ತ್ ಒಂಜಿ ಪ್ರೋತ್ಸಾಹ ಕೊಡ್ಲಿಕ್ಕೆ ಆಪುಡು. ಎಂಕ್ ತೆರಿಲಕ್ಕೆ 2-3 ಸಿನಿಮಾ ಐತೆ ಚಿತ್ರೀಕರಣ ಒಂದು ಇನ್ನಿತ ಸಂದರ್ಭಡ್ಲ ಅವು ಮಾತ ಪೊರ್ಲು ಕಂಟಿಡು ಅವು ಬುಳ್ಳಿ ಪರದೆಗೆ ಬರಡು ನಮ್ಮನೆ ಬಂಗಾರದ ಪರ್ಬ ಉನ್ನತೆ ಅವು ನನ್ನ ಮಿತ್ ಅಮೃತ ಐಡ್ ಬೊಕ್ಕ ವಜ್ರ ಐಡ್ ಬೊಕ್ಕ ಶತಮಾನದಂಚಿ ಅವು ಬರನೊಡು ಅಂದು ಪಂಡು ಜಾನಿಕ್ಲ ಮಾತೆರಡ್ಲ ಹೆಣ್ಣೊಂದು ಪಣ್ಣೊಂದು ಈ ಒಂಜಿ ಅವಕಾಶ ಎಂಕು ಕೊರ್ನೆಂಚಿನ ನಿಕ್ಲೆ ಮಾತೆರಗ್ಲ ಎನ್ನ ಮೋಕೆದ ಸೊಲ್ಮೆಲೆನು ಕೊರ್ದು ತುಳು ಸಿನಿಮಾಲೇನು ನನ್ನ ಥಿಯೇಟರ್ಡೇ ಪೋತುಕ ತುಳು ಕಲಾವಿದರನ್ನು ಏಪಲ ನಮ್ಮ ಮಾನಾದಿಗೆ ಮಲ್ಪಗ ಪಂಡೊಂದು ಒಂದು ಎಂಕ್ ತೆರಿನಾಕ ಪಂಡೆ ಯಥೋ ವಿಷಯ ಬುಡ್ದುಕೊಂಡು ಆಂಡ ನಿಕ್ಲು ಮಾತವೇನು ಮಾಪ್ ಮಲ್ಪಡು ಯಾನ್ ಸಮುದ್ರುಡು ಪೆಜ್ಜಿನಿ 4 ಮುತ್ತುರತ್ನ ಊರಿದಿನಿ ಸಮುದ್ರ ಸೊಲ್ಮೆಲ್ ಬಾರಿ ಪೊರ್ಲುಡು ಜ್ಞಾನದ ಪೊಲಂ ಕರಿಯರ್ ಮನೋಹರ ಸದರೆ ಇರಗಿ ದಿಂಜಿ ಉಡಾಳದ ಸೊಲ್ಮೆಲ್ ಇತ್ತೆ ನಮ್ಮೊಟ್ಟಿಗೆ ಮಲ್ಲ ಬಿನ್ನೆರಾದ ಉಪ್ಪನಾದ ಶ್ರೀ ವಿಜಯಕುಮಾರ್ ಕೊಡಿಯಾಲ್ ಬಯಲ್ ಮೇರೆ ಬೆರೆದಿತ್ತೆ ಎಡ್ಡೆಪ್ಪದ ಮದಿಪು ವಿಜಯಣ್ಣ ಉಳ್ಳಾರತೆ ಹಲೋ ಉಳ್ಳೇರು ಆರ್ ಪಾತೆ ಬರುತ್ತೆ ಸರ್ ಪಾತಿರ್ಲ ಸರ್ ವಿಜಯಣ್ಣ ಇರ್ನ ಮೈಕ್ ಮ್ಯೂಟ್ ಆತನು ಸರ್ ಆನ್ ಮಾಡ್ಬಿಡಿ ಈ ಜಿ ಆನ್ ಉಂಡು ಕಟ್ಟಾಂಡ್ ಮಿಡ್ಲ್ ಕಟ್ಟಾಂಡ್ ಅಂಚಾನ ಸರಿ ಮಾಡ್ತದೆ ಮನೋಣ್ಣ ನಮಸ್ಕಾರ ನಮಸ್ಕಾರ ನಮಸ್ತೆ ನಮಸ್ತೆ ಕೇಳು ಅಣ್ಣ ಪನ್ಲೆಣ್ಣ ಈಗ ದಾದಾ ಪಂತರ್ ಕೇಂದ್ರೀಜ್ ಬಿಫೋರ್ ಅಂಚೆ ಯಾನ ಈರ್ನ ನಮ್ಮನ ತುಳು ಇತಿಹಾಸ ಈರ್ನ ಕೊಡುಗೆ ಸಾರ್ವಜನಿಕನ ಕೊಡುಗೆ ಅದನ್ನ ಮಾತ ಒಂಜಿ ಗೊತ್ತಿತ್ತನಾತ ಪಣಂಪಾಯ ವಿಜಯಣ್ಣ ಕೇಂಡ ಎಂಕಿತ ಯಾನ್ ಪಾತ್ರ ಹೊಡಿತೆ ಅಂದ್ ಏನ ಕಾತೊಂದಿಲ್ಲ ಎಂಕ್ಲು ಓಕೆ ಮನೋಣೆ ಸವಿಸ್ತಾರವಾದ ಪೂರ ಪಂಡೇರ್ ಮಾತ್ರೆಗಳ ನಮಸ್ಕಾರ ಮನೋಣೆ ವಿಸ್ತಾರವಾದ ಪಂಡೇರ್ ಅವೇ ನಾನು ರಿಪೀಟ್ ದಾಲ ಮಲ್ಪೋಜಿ ಇನಿ ಯಾನ ಇಂಜಿನ ಮನ್ಪೊಂದು ಮಂಡ ತುಳು ಚಿತ್ರರಂಗಗ್ ಒಂಜಿ ಕಾಲೋಡು ನಿರ್ಮಾಪಕರನ್ನ ಕೊರತೆ ಇತ್ತಂಡು ಕಲಾವಿದರನ್ನ ಕೊರತೆ ಇತ್ತಂಡು ನಿರ್ದೇಶಕರನ್ನ ಕೊರತೆ ಇತ್ತಂಡು ಅವು ಪೂರ ಇನಿ ಫುಲ್ಫಿಲ್ ಆಂಡ್ ನಮಕ್ ಆನಿ ಮನೋಣೆ ಪಣ್ಲಕ್ಕನೆ ಸಿನಿಮಾ ಮಲ್ಪರೆ ಮಸ್ತ್ ಕಷ್ಟದ ದಿನ ಕುಲಿತ್ತಂಡು ನಮ್ಮ ಪೂರ ಕೆಲಸಗಳ ಚೆನ್ನೈಗೆ ಪೋಡಿತ್ತಂಡು ಬ್ಯಾಂಗ್ಳೂರ್ ಪೋಡಿತ್ತು ಇಂಚ ಪೂರ ಬೇತೆ ಕಷ್ಟ ಇತ್ತಂಡು ರೀಲ್ಡ್ ಮಲ್ಪೋಡಿತ್ತು ಇಂಚ ಡಿಜಿಟಲ್ ಬತ್ತಂಡು ಇನಿ ನಮಕ್ ಒಂಜಿ ಮಲ್ಲ ಬೆಳವಣಿಗೆ ದಾದ ಅಂದ್ ಪಂಡ ತುಳು ಸಿನಿಮಾ ಒಂಜಿ ಮಲ್ಪೋಡುಂದಾಂಡ ರಿಜಿಸ್ಟ್ರೇಷನ್ ಒಂಜಿ ಬ್ಯಾಂಗ್ಳೂರ್ ಮಲ್ತದೆ ಸಿನಿಮಾ ಸಂಪೂರ್ಣವಾದ ಕುಡ್ಲಾಡ್ ತಯಾರು ಮಲ್ತದೆ ಬ್ಯಾಂಗ್ಳೂರ್ ಲಾಸ್ಟ್ ಸೆನ್ಸಾರ್ಗೆ ಪೋಣಾಂಡ್ ಇದೇ ಮುಟ್ಟ ನಮ್ಮ ಒಂಜಿ ಬೆಳವಣಿಗೆ ಆತಂಡ ಚಿತ್ರರಂಗಡ್ ಅಂಡ್ ಬೆಳವಣಿಗೆ ಆಯ್ಲೆಕ್ಕನೆ ಒಂಜಿ ಬೇಜಾರದ ವಿಷಯ ದಾದ ಅಂದ್ ಪಂಡ ತುಳು ಚಿತ್ರರಂಗಡ್ ಖಾಲಿ ಕಾಮಿಡಿ ಕೊರ್ನ ಮಾತ್ರ ಸಿನಿಮಾ ತೂಪೇರು ಪನ್ಪುನ ಒಂಜಿ ಭ್ರಮೆಟ್ ಇನಿ ಒಂಜೇ ಸಿದ್ಧ ಸೂತ್ರೋಡು ಸಿನಿಮಲ್ ಪೋನುಂಡು ಈ ನಿಟ್ಟಿಡ್ ಬೇತೆ ಮರ್ಗಿಲ್ಡ್ ಸಿನಿಮಲ್ ಪೋಪುನಂಚಿನ ಕಡಿಮೆ ಆಂಡ್ ಖಾಲಿ ಆಶ್ಚರ್ಯ ಜ್ಯೋತಿ ಬುರ್ದುಂಡು ಅಂಜದ್ ಯಾಂಕ್ ಎನ್ನ ಅನಿಸಿಕೆ ದಾದ ಅಂದ್ ಪಂಡ ತುಳು ಚಿತ್ರರಂಗಗ್ ಹೊಸ ಲೇಖಕರು ನಿರ್ದೇಶಕರು ಮಕ್ಕಳ ಪೂರ ಪ್ರವೇಶ ಆವಡು ಲೇಖಕ ನಿರ್ದೇಶಕ ಬದಲಾವಣೆ ಮಾತ್ರ ಯಾವಜಿ ಪ್ರೇಕ್ಷಕ ಬದಲಾವಣೆಗೆ ಸ್ಪಂದಿಸೋಡು ಹೊಂದನೋಡು ಅಪ್ಪಗ ಮಾತ್ರ ಚಿತ್ರರಂಗ ಎತ್ತರಗ್ ಬುಲೆರೆ ಸಾಧ್ಯತೆ ಉಂಡು ಪ್ರೇಕ್ಷಕೆ ಬದಲಾವಣೆ ನಿರೀಕ್ಷೆ ಮಲ್ಪೋಡು ಬದಲಾವಣೆದ ಸಿನಿಮಲ್ ಬಂದಾಗ ಮಾಧ್ಯಮ ಲೈಕ್ ಸ್ಪಂದಿಸೋಡು ಅಪ್ಪಗ ಮಾತ್ರ ಚಿತ್ರರಂಗ ಎತ್ತರಗ್ ಬುಲೆರೆ ಸಾಧ್ಯತೆ ಉಂಡು ಮನೋಣ ಚಿತ್ರರಂಗದ ಬಗ್ಗೆ
ವಿಜಯಣ್ಣ ನಲ್ಲ ಅವಕಾಶ ಉಂಟು ಇನ್ನ ಪಲ್ಲೆ ಅನುಭವ ಮತ ಪಲ್ಲೆ ಎಂಚ ಈ ತುಳು ಸಿನಿಮಾಗೆ ರಂಗಭೂಮಿ ಬಾರಿ ಮಲ್ಲ ಒರಿಯೋದವ್ರು ಅಸಲು ಏತು ಸಾವಿರ ಅಣ್ಣದಾನ ಅಂಡ ಅವೇನು ಸಿನಿಮಾ ಕಂತಾರೆ ಕಡಲ ಮಗೆದ ಕಾನ್ಸೆಪ್ಟ್ ಕಂತಾರೆ ಮದಿಮೆದಡೆ ಬರ್ತಾರೆ ಅಭಿನಯ ಮಲ್ತಾರೆ ಆಯ್ತು ಚಿತ್ರಕಥೆ ಬರೆಯಾರು ಒಂಜಿ ವ್ಯಕ್ತಿ ಈತುವರ ಮಲ್ಲ ಎಂಚ ಮಲ್ಪರೆ ಸಾಧ್ಯ ಅಣ್ಣ ವಿಜಯಣ್ಣ ಅಣ್ಣ ಯಾನ್ ಒರಿಯ ಮಲ್ತಿನತ್ತು ಟೀಮ್ ವರ್ಕ್ ಪ್ರೆಸೆಂಟ್ ಇತ್ತೆ ಒಂಜಿ ಎಂಜಿನ ಮಂಡ ತುಳು ಚಿತ್ರರಂಗ ಒಂಜಿ ಹೊಸ ಆಯಾಮ ಒಂಜಿ ಬೋರ್ಡ್ ಪನ್ಪುನ ದೃಷ್ಟಿಡ್ ಕನ್ನಡದ SP ರಾಜೇಂದ್ರ ಸಿಂಗ್ ಬಾಬು ಇರೇ ಗೊತ್ತು ಬಂಧನ ಮುತ್ತಿನಾರ ಅಂತ ಇಂಚಿನ ಪುರ ಸಿನಿಮಾನು ಕೊರ್ತಿನಾರ ಆ ರೀತಿ ಒಂಜಿ ತುಳು ಸಿನಿಮಾನು ಮಲ್ಪರ ನಮ್ಮ ತುಳುನಾಡಿಗೆ ಬೈದೇರು ಅಣ್ಣ ಕಂಬಳದ ಕಥೆ ಆಯ್ಕೆ ಮಾಡ್ತಾರೆ ಐಕೆ ಅಂದ ಕಂಬಳದ ಕಥೆ ಬಿರ್ದದ ಕಂಬಳ ಅಂದ್ ಬಿರ್ದದ ಕಂಬಳ ಅಂದ್ ಈ ಕಂಬಳ ಮುಡುಬಿದ್ರೆ ಕಂಬಳ ಒಂಜಿ ದಿನಾಂಕ ದುಂಬು ಪೋಯಿನ ಹಿಡ್ದವರ ಶೂಟಿಂಗ್ ಪಿರ ಪೋಂಡವು ಡಿಸೆಂಬರ್ 11 ಪೋಂಡವು ಅಂದ್ ಯಾನ್ ಸುಮಾರು ಒಂಜಿ 8 ತಿಂಗಳು ಹಿಡ್ದಿಂಚ ಬಿರ್ದದ ಕಂಬಳದ ಸಂಭಾಷಣೆ ಬರೆ ಪುನೇಟ್ ಬಕ್ ಆರು ಸುಮಾರು ಒಂಜಿ ವರ್ಷದಿಂದ ಕಂಬಳದ ಬಗ್ಗೆ ತುಳುನಾಡದ ಬಗ್ಗೆ ಪೂರ ಒಂಜಿ ಸಂಶೋಧನೆ ಇಡ್ತಾರೆ ಅನ್ನ ಒಟ್ಟಿಗೆನೆ ಇತ್ತೆ ಅನ್ ಈ ಸಿನಿಮಾ ಒಂಜಿ ಹೊಸ ಆಯಾಮನು ಕೊರುಂದು ಪನ್ಪನೆ ಒಂಜಿ ನಿರೀಕ್ಷೆ ಉಳ್ಳೆ ಅದರೊಟ್ಟಿಗೆ ಕೆಲಸ ಮಾಡ್ಕೊಂಡು ಖುಷಿ ಒಂಜಿ ವಿಭಿನ್ನ ರೀತಿ ಹುಡುಕಿದಾರ ಅಂದತೆ ಅಂದ್ ಖಂಡಿತ ಅಂದಿಗೆ ಸಂಬಂಧಗೆ ಅಂದೆ ಅದೇ ನನಗೆ ತುಳುನಾಡದ ಮಸ್ತ್ ಕೈತಲ್ ಅಪ್ಪ ಹುಡುಕಿದಾರ ಗಪ್ಪಗ ಬರೋಂದು ಪೋಯ್ರ ದೇವಸ್ಥಾನಲೆಗ್ ಮುಂದೆ ಬರ ಕಂಬಳದ ಬಗ್ಗೆ ಮಸ್ತ್ ಸಂಶೋಧನೆ ಮಲ್ದೇರಾರು ಒಂಜಿ ಅದ್ಭುತವಾದ ಕಥೆನ್ ತಯಾರು ಮಲ್ದೇರಿ ಅನ್ ಸಂಭಾಷಣೆ ಬರೆಯೋದಿಲ್ಲ ಮನೋಹರ ನಾಯ್ಕ ಐತ ಕೆಲಸ ಇಡಲ್ಲ ಅಂಚಾದ ಆಸೆ ಈತೆ ತುಳು ಚಿತ್ರರಂಗಡು ಬೇತೆ ಬೇತೆ ನಮೂನೆದ ಸಿನಿಮಾಗಳು ಕೇವಲ ಹಾಸ್ಯ ಸಿನಿಮಾಲೇ ಬರ್ತದ ನಮ್ಮ ಅಡೆಗೆ ಸ್ಥಗಿತ ಆದಿಲ್ಲ ಐತೆ ಒಂಜಿ ಕಲಾವಿದರಿಗೆ ಕೊರತೆ ಇಜ್ಜಿ ಮಸ್ತ್ ಕಲಾವಿದರಿನಿ ತುಳು ಚಿತ್ರರಂಗ ಬರ್ತೇವೆ ನನೊಂಜಿ ಖುಷಿದ ವಿಷಯ ಏನ್ ಮಾಡ ತುಳುನಾಡದ ಕುಲ್ಪೋದು ನಮ್ಮ ಐತೆ ಸ್ಯಾಂಡಲ್ವುಡ್ ಕನ್ನಡ ಚಿತ್ರರಂಗಡ್ಲ ನಮ್ಮ ಒಂಜಿ ಬಾವುಟನ ರಾಪಾದ ನಮ್ಮ ಅವಲ್ಪೋದು ಬದಲಾವಣೆ ಕೊರಿಯ ಅಂಡ್ ನಮ್ಮ ಭಾಷೆದ ಬದಲಾವಣೆ ಕೊರ್ತಜ ಜತೆಟೆ ಅಂತ ಪನ್ಪಿನ ನಮ್ಮ ತುಳುನಾಡದ ಮಸ್ತ್ ಕಲಾವಿದರು ಹಿಂದಿ ಚಿತ್ರರಂಗಡು ಅಕ್ಕಲ್ನ ಕಾಂಟ್ರಿಬ್ಯೂಷನ್ ನಮಕಿನಿ ಮಸ್ತ್ ಅಗತ್ಯ ಉಂಟು ದಯಪಟ್ಟು ಅಕ್ಕಲು ಏತ ಸಂಪಾದನೆ ಮಲ್ಪಾಡು ದಾದ ಮಲ್ಪಾಡು ಅಂಡ್ ತುಳುನಾಡಿಗೆ ಅಕ್ಕಲ್ನ ಕಾಂಟ್ರಿಬ್ಯೂಷನ್ ಕಡಿಮೆ ಉಂಟು ಅಕ್ಕಲು ತುಳುನಾಡು ಸಿನಿಮಾ ತಯಾರು ಮಲ್ಪೋಡು ಅಥವಾ ಅಭಿನಯ ಮಲ್ಪೋಡು ಇಂಚಿನ ಪೂರ ಅಭಿನಯದ ಮೂಲಕ ನಮ್ಮ ಚಿತ್ರರಂಗನ ಎತ್ತರಗೂ ಬುಲಿಪಾಯರ ಸಾಧ್ಯತೆ ಉಂಟು ಮನೋಹರ ಅಂದ್ರೆ ರಾಮ್ ಶೆಟ್ರು ನಂಗೆ ಕೊಂಚ ಮಸ್ತ್ ಕೊಡುಗೆ ಕೊಡ್ತಾರೆ ತುಳುಕು ರಾಮ್ ಶೆಟ್ರು ಮಾತ್ರ ಅಲ್ಪಡ್ದು ಬತ್ತು ತುಳು ಚಿತ್ರರಂಗ ಕೊಡುಗೆ ಕೊರಿಯರ್ ಯಾನ್ ಬಂದ್ಮೆ ರಾಮ್ ಶೆಟ್ರು ಒಂಜಿ ಸಾಹಸ ನಿರ್ದೇಶಕ ಆದ ನಟೆ ಆದ ಮಲ್ಲ ಕಾಂಟ್ರಿಬ್ಯೂಷನ್ ಕೊಡ್ತೇವೆ ಅಣ್ಣ ನಲ್ಲ ಮಲ್ಲ ಪುದರದ ಮಸ್ತ್ ಜನ ಉಳ್ಳೇರು ಅಕ್ಕಲ್ನ ತುಳು ಚಿತ್ರರಂಗ ಕೊಡುಗೆ ನಮಕ್ ಕಡಿಮೆ ಉಂಟು ಮಸ್ತ್ ನಮ್ಮೈತೆ ಅಕ್ಕಲಿಗೆ ಅಕ್ಲಿಗೆ ಸನ್ಮಾನ ಮಲ್ಪುವ ಅಕ್ಲಿಗೆ ಮಸ್ತ್ ಅಕ್ಲಿಗೆ ಅದರ ಸ್ವಾಗತ ಮಲ್ಪುವ ಅಣ್ಣ ಅಕ್ಲಿ ತುಳು ಚಿತ್ರರಂಗದ ಬಗ್ಗೆ ಒಂಜಿ ನಿರ್ಲಕ್ಷ್ಯ ಭಾವನೆ ಉಂಟು ಅಕ್ಕಲ್ನ ಪ್ರವೇಶ ಅವಡಿಡೆ ನಮ್ಮ ಮುಲ್ಪಡ್ದು ಇತ್ತೆ ಈತು ಇರ್ನ ಅನುಭವ ಯಾನ್ ಈರೇನು ಸಾಧಾರಣ ಈರೆಗೆ ಅಪ್ಪಗ 8 ಆರು 14 ಒಂಜಿ 15ನೇ ವರ್ಷದ ಈರೇನ್ ತೊಂದಿಲ್ಲ ಈರ್ನ 15 ವರ್ಷ ಪ್ರಾಯಡ್ದು ಅಪ್ಪಗ ಕನಸುಗಾರೆ ಛಲವಾದಿ ಕೆಲಸ ಮಲ್ಪನಾರು ವರ್ಕಾಲಿಕ್ ಬರ್ಪೇರು ಇಂಗ್ಲಿಷ್ ಇತ್ತೆ ವರ್ಕ್ ಮಲ್ತ ಶಾಲೆ ಕಲ್ತಿನ ಇರ್ತೂತಾರವೇನು ಯಾತ ವಿಶ್ವವಿದ್ಯಾಲಯ ಈರ್ ಕಲ್ತಿನ ಜಗತ್ತು ಬಂದ್ರೆ ವಿಶ್ವವಿದ್ಯಾಲಯ ನೋಡು 5 ಮಲ್ಲ ವಿಶ್ವವಿದ್ಯಾಲಯ ಇದ್ದೀವಲ್ಲ ಅಂಡ ಇದನ್ ಪುಗರ್ನತ್ತೆ ಯಾನಿತ್ತೆ ಕೇನು ಇತ್ತೆ ಜನೋಕ್ಲೆಗ್ ಹಾಸ್ಯ ಪ್ರಧಾನ ಚಿತ್ರಲೇ ಬೋರ್ಡ್ ಆಪಣ ದಾದ ಆಯ್ತಾ ಒಂಜಿ ಇತ್ತದ ಟ್ರೆಂಡ್ ಬಂದ್ಪೆರತೆ ಇತ್ತದ ಒಂಜಿ ಸಂದರ್ಭ ಅವೇನು ಐಕ್ ನಿಜವಾದ ಆ ಮಲ್ಲ ತಪ್ಪನ್ನು ಮಲ್ದಿನ ಸುರುಕು ಯಾನೆ ಅಂತ ಪಶ್ಚಾತ್ತಾಪ ಉಂಟು ಮನೋಣ ದಾದ ಪಂಡ ಒರಿಯರ್ದೊರಿಯ ಸಲ್ ಬಂದ್ನ ಸಿನಿಮಾ ಯಾನ್ ಮಲ್ತಿನೇ ತಪ್ಪು ಅಂತ ತೋಜು ದಯವಂಡ ಆ ಸಿನಿಮಾ ಐನ್ ಹಿಡ್ದವರ ಒಂಜಿ ಭ್ರಮೆ ಬತ್ತನೆ ನಿನ್ನ ಮಂಡ ಹಾಸ್ಯ ಸಿನಿಮಾನ್ ಕೊರೋನ ಮಾತ್ರ ಸಿನಿಮಾಲ್ ಬಲಿಪುಂಡು ಬಟ್ ಒರಿಯರ್ದೊರಿಯ ಸಲ್ ಸಿನಿಮಾ ಎಂಕ್ ಮಲ್ಲ ಮಟ್ಟದ ಸಂಪಾದನೆ ಕೊರ್ತುಂಡು ಪನ್ಪುನ ಒಂಜಿ ಪ್ರಚಾರನೆ ದಾದ ಅನ್ಪಂಡ ಬಕ್ ಹಾಸ್ಯ ಸಿನಿಮಾಗೆ ಪೂರೆಲ್ಲ ಜೋತು ಬೋಡಿಯರ್ ಕುಡಂಜಿ ಎಂಜಿನ ಅನ್ಪಂಡ ಒಂಜಿ ನಾಮಾಂಕಿತ ಕಲಾವಿದರು ಒಂಜಿ ಈತ್ ಕಲಾವಿದರು ಇತ್ತ ನಾನು ತುಳು ಸಿನಿಮಾ ಮಲ್ಪೋಲಿ ಪನ್ಪುನ ಒಂಜಿ ಭ್ರಮೇಟ ಬೂರಿಯ ನಮ ಈತ್ ಜನ ಕಲಾವಿದರು ಇತ್ತಿನ ಸಿನಿಮಾ ಮಲ್ಪೋಲಿ ಕತೆ ಅಗತ್ಯ ಇಜ್ಜಿ ಖಾಲಿ ಕಾಮಿಡಿ ಸಿನಿಮಾ ರನ್ ಹಾಕೊಂಡು ಪನ್ಪುನ ಒಂಜಿ ಭ್ರಮೇಟ ಬೂರ್ದು ನಮ್ಮ ಉಂತು ದಿನ ನೀರಾದ ಪೋತ ಮನೋಹರ ಅವು ಬದಲಾವಡೊಂದು ಪನ್ಪುನ ವಿಜಯಣ್ಣ ಪಲ್ಲೆ ಕಡಲ ಮಗೆ ಈಗ ಕೊಂಚ ಬಾರಿ ಮಲ್ಲ ಪುದರ ಕಂತಂಡು ಆಯ್ತಾ ನಿರ್ಮಾಪಕ ಒಟ್ಟಿಗೆ ನಮ್ಮ ನಾಗರಾಜ್ ಶೆಟ್ಟಿ ಇದ್ದಾರೆ ನೆನಪುಂಡು ಅತ್ತೆ ಕಡಲ ಮಗೆ ಮಲ್ಪನಾಗ ನಾಗರಾಜ್ ಶೆಟ್ಟಿ ಅವಾಗ ಮಿನಿಸ್ಟರ್ ಸಚಿವರಾಯಿನ ನಾಗರಾಜ್ ಶೆಟ್ಟಿ ಅಣ್ಣ ಕಾಲೇಜ್ ಸಂದರ್ಭದ ಕಡಲ ಮಗೆ ಇನ್ನಿತ್ತ ಜನಕಲಿಗೆ ಇತ್ತದೆ ಈ ಕಾರ್ಯಕ್ರಮ ಮಾತ್ರ ಮಸ್ತ್ ವಿದ್ಯಾರ್ಥಿನಿಯಲ್ಲಿ ಕೇಳೋದಿಲ್ಲ ತುಳು ಅಧ್ಯಯನ ಮಲ್ಪ ಪೂರ ಕೇಳೋದಿಲ್ಲ ಕಡಲ ಮಗೆದ ಒಂಜಿ ಪರಿಕಲ್ಪನೆ ಒಂಚೂರು ಪಣಲಿ
ಕಡಲ ಮಗೆ ಎಂಚಿನ ಅನ್ಮಂಟ ಪ್ರವೀಣ್ ತೊಕ್ಕೊಟ್ಟು ಪನ್ಪುನಾರು ನಿರ್ದೇಶನ ಮಲ್ದಿನ ಅವೇನು ಐದು ಬೊಕ್ಕ ಕೃಷ್ಣ ಪನ್ಪಿನಾರು ಕೃಷ್ಣ ಬೊಕ್ಕ ಮಿಥುನ್ ಪನ್ಪಿನಾಕುಲು ಕತೆ ಬರೆದಿತ್ತೇರು ಸಂಭಾಷಣೆ ಬರೆನಾಗ ಯಾನೊಂಚೂರು ಐಕ್ ಸಾಕಾರ ಮಲ್ತೆ ಎಂಕ್ ಆಕ್ಚುಲಿ ಅನ್ನ ಪ್ರವೇಶಾತಿನ ಅಲ್ಪ ಪದ್ಯ ಬರ್ಯಾರ ಅಂತ ಹಿಟ್ ಸಾಂಗ್ ಕಡಲ ಮಗೆ ಪದ್ಯ ಬರ್ಯಾರ ಏನಂತ ಶಾನ ಪನ್ಲೆ ವಿಜಯಣ್ಣ ಪನ್ಲೆ ಮ್ಯೂಟ್ ಆತನ ಸರ್. ಹಲೋ ಅದೇ ನಿರ್ಮಾಣದ ಜವಾಬ್ದಾರಿ ಎಂಕ್ ಕೊರ್ನೆಡ್ದವರ ಒಂಜಿ ಸಿನಿಮಾನ್ ಎಂಚ ಮಲ್ಪೊಲಿ ಪನ್ಪುನ ಬಗ್ಗೆ ಒಂಚೂರು ಅನುಭವ ತಿಕ್ಕಂಡು ಕಡಲ ಮಗೆ ಸಾಹಿತ್ಯ ಬರೆಯರಂದು ಪೋತೀನಿ ಬೊಕ್ಕ ಎಕ್ಸಿಕ್ಯೂಟಿವ್ ಪ್ರೊಡ್ಯೂಸರ್ ಅದ ಏನಾಯ್ತು ವರ್ಕ್ ಮಲ್ತಾಯನು ಅಂಚೆ ಅದನ್ನ ಸಿನಿಮಾನ್ ಎಂಚ ನಿರ್ಮಾಣ ಮಲ್ಪೊಲಿ ಬಂದು ಆರಂಭಿಕ ಅಂತಡ್ದು ಚಿತ್ರ ಸೆನ್ಸಾರ್ ಆಪ್ ನಡೆ ಮುಟ್ಟ ಬಿಡುಗಡೆ ಆಪ್ ನಡೆ ಮುಟ್ಟ ಇಂಕೊಂಚ ಅನುಭವ ಕಡಲ ಮಗೆ ತಿಕ್ಕಂಡು ಅಣ್ಣ ಒಂಜಿ ಸುರುತ ಮಲ್ಲ ಕಮರ್ಷಿಯಲ್ ಸಿನಿಮಾ ಅಂದ ಪನೋಲಿ ಓ ಕಡಲ ಮಗೆ ತುಳು ವಿಜಯಣ್ಣ ನಮ್ಮ ಐತ 5 ವರ್ಷ ಅಣ್ಣತೆ ತುಳುಕು ಈ 5 ವರ್ಷೋಡು ಸುಮಾರು 35 ವರ್ಷ ಪಿರಬೋಂಡ ನಮ್ಮ ಅಪ್ಪಗ ಏತ್ ಮಾತ ತುಳುಟ್ಟು ಸಿನಿಮಾಡು ಪದ್ಯಲು ಇತ್ತು ಇನಿಕ್ಲ ಎಂಕ್ಲೆಗ್ ಒಂಜಿ ಬಾಯಿ ತರ ಬರ್ತಾರೆ ಪದ್ಯಲು ಇತ್ತು ಪದ್ಯಲು ಅಂಡ ಐದು ಬೊಕ್ಕದ ಹಂತೋಡು ನಂಕೊಂಜಿ ಗಡಿ ಗಡಿ ನೆನಪಾಪ ನಂಚಿನ ಒಂಚೂರು ಪದ್ಯಲು ಬತ್ತಜ ಖಂಡಿತ ಬತ್ತಿಜಿ ಕೆಲವು ಬತ್ತಿತ್ತಂದ್ರೆ ಅವು ಒರೀಜಿ ದಾಯಗಂದು ಮಂಟ ಇತ ದುಂಬದ ಅಮೃತ ಸೋಮೇಶ್ವರ ಬರತಿನ ಪದಕುಲ ಅವಡು ಸೀತಾರಾಮ್ ವಿಜಯಣ್ಣ ಒಂದೇ ನಿಮಿಷ ತುಲೆ ಜನ ಕಡೆ ಕೋಟಿ ಜನರ ಮೂಜಿ ಪದ ಪಂಡೆ ಎರಡ ಅಡ್ಬಕ ದಾನಯ ಪಂಡೆ ಮೋಕೆದ ಸಿಂಗಾರಿ ಪಂಡೆ ಪಕ್ಕಿಲು ಮೂಜಿ ಒಂಜೆ ಗುರುಡು ಬದುಕೊಂದುಂಡಿಗೆ ತುದೆತ ಚಪ್ಪೆ ನೀರು ಅಂಜಿಡು ಆಡ್ಬೇಕ ತುಲೆ ಇನಿಕ್ ಏತು ಪದಕು ಬೊಳ್ಳಿ ದೊಡ್ಡ ಬಟ್ನ ಬಂದು ದಾನೆ ಪಂಡೆ ದಿನ ಮನಸ್ಸಂಕ ಇಂಚಿನ ಮಾತ ಪದಕುಲೆ ಇನಿಕ್ಲ ಎಂಕ್ಲೆಗ್ ಇಡೀ ಬಂಗಾರದ ಪದಕುಲ ಪುರ ಬಂಗಾರದ ಪದಕುಲ ಖಂಡಿತವಾದ ಐದು ಬೊಕ್ಕ ನಂಕ ಒಂಚೂರು ಸಾಹಿತ್ಯ ಪದಕುಲ ವಿಷಯ ಹಿಡಿದು ಅಕ್ಲೆ ಎಲ್ಲ ದೂರ್ನತ್ ಹೊಸತ್ ಟ್ರೆಂಡ್ ಅಂಚ ಉಂಟಾದ ಅನ್ನ ಇಂಜಿನ ಐದು ಬೊಕ್ಕ ಆಧುನಿಕತೆ ಬತ್ತಂಡು ಇನ್ಸ್ಟ್ರೂಮೆಂಟ್ ಚೇಂಜ್ ಆಂಡ್ ಆ ಇನ್ಸ್ಟ್ರೂಮೆಂಟ್ ಈ ಇನ್ಸ್ಟ್ರೂಮೆಂಟ್ ವ್ಯತ್ಯಾಸಗಳು ಉಂಟು ಮಸ್ತ್ ಸಾಹಿತ್ಯ ಬದಲಾವಣೆ ಬತ್ತಂಡು ಅದಕ್ಕೆ ಸಾಹಿತ್ಯದ ಒಂಜಿ ಸ್ಟೈಲ್ ಬದಲಾಂಡ್ ಆ ಪದಕುలను ಜನಕ್ಕಳು ಗಟ್ಟಿ ನೆನಪು ದೇರ ಒಂಜಿ ಕಾರಣ ಆಕಾಶವಾಣಿ ಆದುಪುಂದು ಎನ್ನ ಒಂಜಿ ಉಂದು ಪ್ರತಿ ವಾರಲ ಪ್ರತಿ ನಿತ್ಯಲ ಆಕಾಶವಾಣಿ ಆ ಪದಕುಲು ಬತ್ತು ರಿಜಿಸ್ಟರ್ ಆದುಪುಂಡು ಅಂಚ ನಾವು ಮಸ್ತ್ ಜನಕ್ಕಳ ಮನಸ್ಸು ಗಟ್ಟಿ ಉಂತುದು ಪೋಂಡು ಇನಿ ನಮಕ್ ಆತ ಆಕಾಶವಾಣಿ ಕೇಂದ್ರ ಜನಕ್ಕಳು ಇಜ್ಜೇರು ಇನಿಲ ಪೂರ ಪದಕುಲು ಹಾಳಂದಿ ಅನ್ಪನ್ಪುಜಿ ಎಡ್ಡೆ ಪದಕುಲು ಇನಿಲ ಸೃಷ್ಟಿ ಆವೊಂದುಂಡು ಅಂಡ್ ಆ ಮಟ್ಟಡ್ ಜನಕ್ಕಳ ನೆನಪುಡು ಒರಿದು ಪೋಯಿಜಿ ಮನೋಣ್ಣ ಈ ರೀತಿ ಪ್ರಜಾವಾಣಿ ಇರ್ನ ಅಂಕಣ 72 ಮನೆ ಅಂಕಣ ಈ ಬರವಣಿಗೆ ಎಂಚ ಇರ್ನ ಮನಸ್ಸಾರಿಗೆ ಪೋಂಡು ಎಂಚ ಅವಕಾಶ ಬರ್ತದೆ ಎಂಚ ಅವೇನು ಬಳಸೋಂಡಾರೆ ಅಣ್ಣ ಈರ್ ಬರತಿನ ಆರ್ಟಿಕಲ್ ದ ಮಲ್ಲ ಓದುಗೆ ಅನು ಈರ್ ಬರತಿನ ದುಂಬು ಉದಯವಾಣಿ ಬರ ಪೂರ ಆರ್ಟಿಕಲ್ ನಾನು ಓದುದೆ ಅಂಜನೆ ಇರ್ನಂಚಿನ ಮಲ್ಲ ಲೇಖಕ ಎರ್ನಕಲ್ ಆರ್ಟಿಕಲ್ ಯಾನ್ ಬಂಡ ಎನ್ನ ಮಸ್ತ್ ಅಪಗ ಹವ್ಯಾಸ ಐತಿನಿ ಪೂರ ಪತ್ರಿಕೆ ಅನ್ಕಂತ ರಾಶಿ ಪಡೆದು ಓದುನ ಪೂರ ಪತ್ರಿಕೆ ಅಲ್ಲ ದಿನಪತ್ರಿಕೆ ಅವಡು ವಾರ ಪತ್ರಿಕೆ ಅವಡು ಪೂರ ಓದುನ ಅವೇನು ಓದುದೇ ಬರೇ ಪುನಂಚಿನ ಒಂಜಿ ಹವ್ಯಾಸ ಬರ್ತದ ಐಕ ಪುರ ನಿಕುಲ್ ತೋಜಂದಿನ ಗುರುಕುಲ್ ಪುರ ನಿಕುಲ್ ಪುರ ಕಣ್ಣಿಗೆ ಈಗ ಇರೇ ಗೊತ್ತಿಜಂದ ಇರ್ನ ವಿದ್ಯೆಯನ್ನು ಕಂಡು ದಿನ ಕುಲ ನಿಕುಲ್ ಪುರ ಬರವಣಿಗೆ ಪುರ ಕಲ್ಪನೆ ಬೋತೇಜ ವಿಜಯಣ್ಣ ನಮ್ಮ ತುಳುಕು ಮಸ್ತ್ ಪ್ರಶಸ್ತಿ ಬರ್ತದೆ ಇನಿ ದೇಶನೇ ನಮ್ಮ ಕಡೆ ಒಂಜಿ ಗಮನ ಕೊರ್ಪುನಂಚಿನ ಒಂಜಿ ವ್ಯವಸ್ಥೆ ನಮ್ಮ ತುಳುನಾಡ ಸಿನಿಮಾಲಡಾಂಡ್ ಅವು ಗುಣಮಟ್ಟದ ಆವಡು ಜನಕಲ್ನ ಬದ್ಧತೆ ಆವಡು ನಿರ್ಮಾಪಕನ ಆವಡು ಇತ್ತದ ಈ ನಮ್ಮ ತುಳುಕು ಈ ಒಂಜಿ ತುಳುಕು ಕುಡ್ಲಡೆ ಒಂಜಿ ತುಳು ಸಿನಿಮಾದ ಚೇಂಬರ್ ಆವಡು ಪಂದಿರಿ ಬಾರಿ ಪ್ರಯತ್ನ ಮಲ್ದಿನಾರ್ ದಾನ ಮಾಡಿ ಬರೀತೇವ ಹಂತೋಡು ಉಂಡ ಒಂದಿರೆ ತೋಜೊಂಡಿದ್ದೆವು ಚೇಂಬರ್ ಆವಡಂದತ್ತು ಮೂಲಜಿ ಉಕ್ಕುಟ ಆವಡೊಂದು ಎಂಕುಲ್ ಪ್ರಯತ್ನ ಬತ್ತ ಚೇಂಬರ್ ನಮಕ್ ಅಪ್ಪಗಲ ಎಂಕಲ್ ಎಂಜ ಚೇಂಬರ್ ಬ್ಯಾಂಗ್ಳೂರ್ ಪೋಡು ಬಂದು ಫಿಲಂ ಚೇಂಬರ್ ನಮಕ್ ಬ್ಯಾಂಗ್ಳೂರ್ ಪೋಡು ದಯಮಂಡ ಅವು ಭಾಗ ಆಯಿರಬಲ್ಲಿ ಅವು ಭಾಗ ಆಗಿ ಕೊಟ್ಲೆ ನಮ್ಮಲ್ಲ ಬೆಂಗಳೂರದಲ್ಲ ಸಂಬಂಧ ಸಿನಿಮಾ ಸಂಬಂಧ ಕಡಿದು ಹೋಗ್ಕೊಂಡು ಮನೋಣ ನಮಕ್ ಸಪರೇಟ್ ಚೇಂಬರ್ ನಮ್ಮ ಮಲ್ತಂದಾಂಡ ಅಂದ್ ಬ್ಯಾಂಗ್ಳೂರ್ ಆಲ್ರೆಡಿ ಎರಡು ಚೇಂಬರ್ ಆತಂದು ನಮಕ್ ಒಕ್ಕೂಟ ಮೂಲಂಜಿ ಒಕ್ಕೂಟ ಬಲವಾಯಿನ ಬೋಡಿತ್ತಂದು ಕಲಾವಿದರ್ನ ನಿರ್ಮಾಪಕರನ್ನ ಒಕ್ಕೂಟ ಬಟ್ ಮುಲ್ಪ ಒಂದು ಒಗ್ಗಟ್ಟದ ಕೊರತೆಡವು ಸಾಧ್ಯತೆ ಆಯ್ಜಿ ಆತ ಕೆಲಸ ಮಲ್ಪರೆ ಆತ ಜೈಟ್ ಕಾರ್ಯಗತ ಆಯ್ಜವು ಅವಡು ವಿಜಯಣ್ಣ ಬಾರಿ ಶೋಕ್ ಪಾತೆರಿ ಇರಣ್ಣ ಅನುಭವನು ಬಾರಿ ಪೊರ್ಲುಡು ಎಂಗ್ಲೊಟ್ಟಿಗೆ ಪಟ್ಟೊಂಡಾರು ವಿಜಯಣ್ಣ ಇರಿಗೆ ಸೊಲ್ಮೆ ಇತ್ತ ದೇಶದ ನಮ್ಮೊಟ್ಟಿಗೆ ಮಾನಾದಿಗೆ ಭಿನ್ನರಾದ ಉಪ್ಪುನಾರು ಶ್ರೀಮತಿ ಸರೋಜಿನಿ ಶೆಟ್ರು ಮೇಡಮ್ ಇತ್ತೆ ಈರಡ್ದು ರೆಡ್ ಪಾತ್ಯಾರ ಈ ಲೇಸು ನಡಪಾದ ಕೊರ್ಪಿನ 4 ಸಂಸ್ಥೆಗಳ ಏನೋ ಗೌರವ ಪೂರಕವಾದ ಸೋಲ್ಮೇನ್ ಸಂದಾವೆ ಅಂಚನೆ ಪೂರ ಮಾತ ವಿಷಯ ಎಲ್ಲ ಸವಿಸ್ತಾರವಾದ
ಮನೋಹರ್ ಪಂಡೇರ್, ಐದು ಬೊಕ್ಕ ವಿಜಯ್ ಕುಮಾರ್ ಪಂಡೇರ್. ನನ ಯಾನ್ ಆದಪ್ಪನೋಡು ಪಂಡು ತೆರಿದಿತ್ತು ಪನ್ನಗ ಆತ ಎಂಕ್ ಮನಸ್ಸಿಗೆ ಬಚ್ಚ ಎಂಕ್ ಗೊತ್ತಾಂತಿನ ವಿಷಯಗಳು ಮಸ್ತ್ ಎಂಕ್ ತೆರಿಯುಂಡು ನೆಟ್. ನಿಜವಾದ ಯಾನ ಈ ರಂಗಭೂಮಿ ಆರಂಭವಾದ ಯಾನ ಚಿತ್ರರಂಗೋಡಿನ ಪ್ರವೇಶ ಆತೀನಿ ಚೋಮನದುಡಿ ಚಿತ್ರೋಡು BV ಕಾರಂತ್ ನಿರ್ದೇಶನ ಮಲ್ದಡಿ ಯಾನಪ್ಪಗ SL ಸಿಡಿತೆ ಯಾನ ಎಕ್ಸಾಮ್ ಆಯ್ತಾ ರಿಸಲ್ಟ್ ಬೈದಿಜಿ ಮಂಚಿಡು ಶೂಟಿಂಗ್ ಆದಿತ್ತು ನಾವು ಮಾರ್ಚ್ ಏಪ್ರಿಲ್ ಡವು ಶೂಟಿಂಗ್ ಆದಿತ್ತೀನಿ. ಯಾನೈಟ್ ಆರಂಭದ ಎನ್ನ ಕಲಾರಂಗದ ಎನ್ನ ಬದುಕು ಮೋನೆ ಬಣ್ಣ ಪಾಡ್ಯಾನು ಅವಳು ಐದಲ ತುಂಬ ಪನ್ಪಿನ ಅಣ್ಣ 5ನೇ ಕ್ಲಾಸ್ ಯಾನು ಒಂಜಿ ಕಂಸ ಪಾತ್ರಧಾರಿ ಆದ್ 5ನೇ ಕ್ಲಾಸ್. ಹಲೋ ಕೇನುಜೆ ಹಲೋ ಕೇನುಡ ಅಂದ್ ಯಾನು ಜೋಕುಲು 5ನೇ ಕ್ಲಾಸ್ ಪುನಗಡೆ ಯಾನು ಮೋನೆ ಬಣ್ಣ ಪಾಡ್ದೆ ಶ್ರೀಕೃಷ್ಣ ಲೀಲೆ ಕಂಸವಧೆ ಐಟ್ ಕಂಸನ ಪಾತ್ರ ಯಾನು ಮಲ್ತದ್ದು. ಐದು ಬೊಕ್ಕ ಅವೇ ಎಂಕ್ ಎನ್ನ ಪ್ರೇರಣೆ ಆಂಡ್ ಮಾತ ಟೀಚರ್ಸ್ ನಕಲು ಸ್ಟೂಡೆಂಟ್ ನಕಲು ಎನ್ನ ಅಮ್ಮ ಬೊಕ್ಕಲು ಮಾತ ಎಂಕ್ ಪ್ರೇರಣೆ ಕೊರಿಯರು ಅಂಚಾಡ ಹಂತ ಹಂತವಾದ ಎನ್ನ ಎಜುಕೇಶನ್ ಎನ್ನ ವಿದ್ಯಾಭ್ಯಾಸ ಸೆಕೆಂಡ್ PUC ಆತ ಮಟ್ಟ. ಐದು ಬೀಗಾರ್ನ ಚೋಮನದುಡಿ ಐದು ಬೊಕ್ಕ ತುಳುನಾಡ ಸಿರಿಕೆ ನಾನು KN ಟೈಲರ್ ಸಿರಿಕ್ ಪಾತ್ರಗೆ ನಾನು ಆಯ್ಕೆ ಮಲ್ತೇರು. ಐದು ಬೊಕ್ಕ ಒಳ್ಳೆತೋಡ అటు బృందావనుడు అత్తి ನಾವು ಬಾರಿ ಪೂರ್ಲ ಅಪಗದ ಮಟ್ಟ ಆ ಅನುಭವಲು ಎಂಕ್ ಎನ್ನ ನಗ ದಾಯ ನಗ ಬ್ಲಾಕ್ ಅಂಡ್ ವೈಟ್ ಕಪ್ಪು ಬಿಡು ಸಿನಿಮಾ ಎನ್ನ ಅಪಗದ ಮತ್ತ ಆ ಅನುಭವ ಎನ್ನನಗ ನಿಜವಾದ ಎಂಕ ಒಂಜಿ ರೀತಿ ಸಮಸ್ಯೆ ಅಂದಲ್ಲ ಇಂಕ ಒಂಜಿ ಬಾರಿ ಒಂಜಿ ಖುಷಿ ಕೊಡ್ತಿನ ಆ ದಿನಕ್ಕಲ್ಲಿ ಬಂದು ಪನಗ ಇದ್ದ ಖುಷಿ ಹತ್ತೊಂದು ಬಂಡಿ ನತ್ಯಾನ ಐದು ಬಕ್ಕ ಹಂತವಾದ ಅದು ಮಾರಿ ಬಲೆ ಬಂಗಾರ ಪಟ್ಲೇರು ಡಾಕ್ಟರ್ ರಿಚರ್ಡ್ ಕ್ಯಾಸ್ಟಲ್ ನ ಮಲ್ಲ ಒಂದು ಎಡ್ಡೆ ಪುದರ್ ಪಡೆಯಿನಂಚಿನ ರಾಷ್ಟ್ರ ಪ್ರಶಸ್ತಿ ಪಡೆಯಿನಂಚಿನ ಸಿನಿಮಾ ಬಂಗಾರ ಪಟ್ಲೇರು. ಮನೋಹರ್ ಪಂಡೀರ್ ಆರು ಮನೋಹರ್ ಪಂಡಿನ ವಿಷಯಲು ಮಾತಲ್ಲ ಆರು ಕಂಪ್ಲೀಟ್ ಅವೇನ ಆರಂಭದ ಎನ್ನ ತಂಗಡಿದ್ದು ಬತ್ತಿನ ಇತ್ತೆ ಇಂತ ಲಾಸ್ಟ್ 50 ವರ್ಷದ ಆಯ್ನ ಸಿನಿಮಾಲ್ ಪೂರ ಒಂಜಿ ಲಿಸ್ಟೇ ಪಂಡೀರು ಮನೋಹರ್. ಎಂಕ ಆಶ್ಚರ್ಯ ಅಂಡ ನಿಜವಾದ ಆ ವಿಷಯನು ಕುಡಲಕ್ಕೆ ಏನ್ ಗಂಧ ಒಂದುಂಡು ಐಕೆ ತಕ್ಕಂತಿನ ಕೆಲ ಉತ್ತರನು ಕೊಡಿಯಾಲ್ ಪೈಲ್ ಕೊರಿಯರು. ಇನ್ನು ಯಾರು ಹೆಂಚಿನ ಬನಗ ಈ ಸಿನಿಮಾ ರಂಗ ಆ ಬಂಗಾರ ಪಟ್ಲೇರು ಸಿನಿಮಾ ರಿಚರ್ಡ್ ಕ್ಯಾಸ್ಟಲ್ ಐದಕ್ಕ ಬದಿ ಸೆಪ್ಟೆಂಬರ್ 8 ಹಂತ 5 ಮಂತೇರು ಐಕ್ ಏತಕ್ಕೋಸ್ಕರ ಇಂಗ್ಲು ಮಾತ ಆ ಶೂಟಿಂಗ್ ಪೋನಾಗ ತಿಕ್ಕ ದಿನ ಮತ್ತೆ ಕೆಲವು ಖುಷಿಕ್ಕುಲು ಮಾತ ಬ್ಯಾಂಕ್ ಜನಾರ್ದನ್ ಇತ್ತೇರು ಉಮಾಶ್ರೀ ಅಭಿನಯ ಮಲ್ತದೇರು ಅಪಕದ ಮಾತ ಆ ಖುಷಿಕ್ಕುಲು ಒಂಜಿ ರೀತಿ ಅಂಚ ಬಂಗಾರ ಪಟ್ಲೇರು ಹಿಟ್ಟ ಆಯ್ನ ಸಿನಿಮಾ ಮಾರಿ ಬಲೆ ಎಷ್ಟೋ ಸಿನಿಮಾಲು ಬತ್ತಂಡೆ ಈ ಮಾತ ಈ ಸಿನಿಮಾಲೆಲ್ಲ ಎಂಕ್ ಪಾತ್ರ ತಿಕ್ಕದುಂಡು ಯಾನ ಆಯ್ಕೆ ಮಲ್ಪುನ ಪಾತ್ರ ಪನ್ನಾಗ ಯಾನ ಮೆಚ್ಚುನ ಎಂಕ್ ಜನಪನಾಗ ಜನಕ್ಕಲು ಪ್ರೇಕ್ಷಕರು ಆಶೀರ್ವಾದ ಮಲ್ದೇರು ಮಲ್ತಿನ ಪಾತ್ರವನ್ನು ಕೊಟ್ಟು ಸ್ವೀಕಾರ ಮಲ್ದೇರು ಅವು ಎಂಕ್ ಒಂಜಿ ರೀತಿ ಎಂಕ್ ಮನಸ್ಸು ಒಂಜಿ ಸಂತೋಷ ಒಂದು ನೆಮ್ಮದಿ ಉಂಡು ಎಂಕ್. ಓಕೆ ನಾ ರಂಗಭೂಮಿ ಎಂಕ್ ಹೆಚ್ಚಿನ ಖುಷಿ ಕೊಡ್ತೀನಿ ಅನ್ನ ರಂಗಭೂಮಿ. ಆ ರಂಗಭೂಮಿಡ್ ಆನಿದ್ದು ಆರಂಭದ ಕಂಡರಿ ಬುಡಿದಿ ಡ್ರಾಮಾ ನಾಟಕ KN ಟೈಲರ್ನ ಗಣೇಶ್ ನಾಟಕ ಸಬತ್ತ ಇತ್ತೆ ಮುಟ್ಟದ ಕಟೀಲ್ ದಪ್ಪೆ ಉಳ್ಳಾದಿ ಆನಿದ್ದು ಇತ್ತೆ ಮುಟ್ಟಲ ಯಾನು ಬಯಕುನ ಬೋಡಾಯಿನಂಚಿನ ಇಷ್ಟಪಡಪಿನ ಆತ್ಮತೃಪ್ತಿ ಕೊರ್ಪಿನಂಚಿನ ಪಾತ್ರಲೇ ಎಂಕ್ ನಾಟಕ ರಂಗಭೂಮಿ ತಿಗೊಂಡು ಬೈದನೆ ಅಂಚಾದು ಬೊಕ್ಕ ಸಿನಿಮಾಡು ತಿಕ್ಕದನು ಸಿನಿಮಾಡ್ಲ ಎಡ್ಡೆ ಪಾಟ್ಲು ತಿಕ್ಕದು ಬಂಗಾರ ಪಟ್ಲೆ ಎಡ್ಡೆ ಸಿನಿಮಾ ಕಡಲ ಮಗಟ್ಟು ಎಡ್ಡೆ ಸಿನಿಮಾ ಎಡ್ಡೆ ಪಾತ್ರ ಬೊಕ್ಕ ಚಂಡಿಕೋರಿ ಬರ್ಸ ನೆಟ್ ಮಾತ ಪಾತ್ರలు ಮಾತ್ರ ಎಡ್ಡೆ ತಿಕ್ಕದುಂಡು ಆಂಡಲ ಎಂಕ್ ಸಾಧಾರಣ ಸಿನಿಮಾಡು ನೆನಪು ಒರಿಯುವುದನ್ನು ಅನ್ನ ಕಡಲ ಬಗೆತ್ತ ರೋಲು ಬಂಗಾರ ಪಟ್ಟದ ಗಂಗಕ್ಕೆ ಈ ಪಾತ್ರವನ್ನು ಯಾನು ಎಂಕ್ ಮರಕರೆ ಹಾಕುಚ್ಚಿ ಮಸ್ತ್ ಖುಷಿತ ರಂಗಭೂಮಿ ಇಡ್ಲ ಯಾನು ಮಸ್ತ್ ಯಾನ ಎಡೆಡ್ಡೆ ನಿರ್ದೇಶಕರನ ಒಟ್ಟಿಗೂ ಯಾನ್ ಕೆಲಸ ಮಲ್ದೆ ಸಿನಿಮಾಡು ಎಡೆಡ್ಡೆ ನಿರ್ದೇಶಕರನೊಟ್ಟು ಕೆಲಸ ಮಲ್ದೆ ಯಾನು ದಯಪನಗ BV ಕಾರಂತ್ ಒಂಜಿ ಹಿಂದಿನ ಒಂಜಿ ಪನಗ ನಾಮಕೆ ವಾಸ್ತೆ ಉದಾಹರಣೆ ತಕ್ಕ ಗಂಗಾ ಜಮುನ ಸರಸ್ವತಿ ಪೆನ್ಪಿನ ಸಿನಿಮಾಡು ಮನ್ಮೋಹನ್ ದೇಸಾಯಿ ಆರು ಡೈರೆಕ್ಷನ್ ಮಲ್ದಿನ ಆರ್ನೆಟ್ ಶೂಟಿಂಗ್ ಬೋದಿತ್ತಾಕ ಕುದುರೆ ಮುಖಡು ಅಮಿತಾಬ್ ಬಚ್ಚನ್ ಮೀನಾಕ್ಷಿ ಶೇಷಾದ್ರಿ ಮತ್ತೆ ಬರ್ತಿದ್ದಾರ ಅಮಿತಾಬ್ ಅವಳು ಏನೋ ಪಾತೇರ್ ಪಾಯಿನ ಕುದುರೆ ಮುಖಡು ಕರೆಕ್ಟ್ ಕಮಲ್ ಹಾಸನ್ ಬರ್ತಿದ್ದಾರೆ ಅಂತ ಅಂದೆ ಜಾಕಿರ್ ಶ್ರಾಫ್ ಇತ್ತೇರು ಜಯಪ್ರದ ಇತ್ತೇರು ಅಂಚ ಅವು ಬೊಕ್ಕೊಂಜಿ ಒಂಜಿ ದೈತ್ಯ ಪ್ರತಿಭೆ ಒಂಜಿ ಮಲ್ಲ ಮಮ್ಮುಟ್ಟಿ ಅಡೂರ್ ಗೋಪಾಲಕೃಷ್ಣನ್
ಮಲ್ಲ ಒಂಜಿ ಡೈರೆಕ್ಟರ್ ಆರ್ನ ಒಂಜಿ ಸಿನಿಮಾಡು ಯಾನ್ ಅಭಿನಯ ಮಾಡ್ತದೆ ಉಪ್ಪಿನಂಗಡಿ ಶೂಟಿಂಗ್ ಆಡತೆ ಅವು ಒಂದಿಟ್ಟು ಎಂಕಲ ಶೂಟಿಂಗ್ ಆಯ್ನಿ ಅನಂತಾಡಿ ನೆಲ್ತೊಟ್ಟು ಮನೆ ವಿಧೇಯನ್ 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 ಸಿನಿಮಾ
ಹಲೋ ಸರ್. ಹಲೋ ಸರ್ ಕೇನುಂಡ ಸರ್ ಅವೇ ಅನ್ಕೊಂಡೆ ಬಂದು ಇವನ್ ಕಾರ್ ಒಂದು ಸರ್ ಅವೇ ಅವು ಹಲೋ. ಸರಿ ಸರ್, ಸರಿ ಸರಿ. ಓಕೆ ಓಕೆ. ಸರಿ ಸರಿ ಸರಿ. ಸರಿ ಸರ್, ಸರಿ. ನಿಜಾನೇ. ಸರಿ ಪನ್ಲೆ ಸರ್. ಓಕೆ ಓಕೆ. ಮತ್ತೆ ಎಲ್ಲೇ ಉಳ್ತಾರೆ, ಎಲ್ಲೇ ಸರಿ ಸರ್ ಅಂಚಂದ ಓಕೆ ಇದ್ದೇನೆ. ಓಕೆ ಓಕೆ ಸರ್. ಓಕೆ. ಹೇಳಿ ಸರ್. ಯಾವುದಕ್ಕೆ ಸರ್? ಸರ್ ಹಾಗೆಲ್ಲ ಹೇಳಿದ್ರೆ ನೀವು ಒಳ್ಳೆ ಕಥೆ ಇದೆ.
ಅಂತೆ ಆರ್ಲ ಯಾನ ಶಾರ್ಟ್ ಇರುವೆ ಅವು ಎಂಚ ಆಗು ನೀರು ಮನೆ ಆರು ಓಲು ಆಕಾಶ ಯಾನೊಂದು ಭೂಮಿ ಆಟ ಸಾರದು ಬೊರ್ಲುಡು ಮಾತಾಡಿದ್ದ ಓ ನಡುಲಿ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿನ ಪ್ರಾಂಶುಪಾಲರೇ ಅಂಚ ಯಾನು ಅಲ್ಲು ಆ ಶೂಟಿಂಗ್ ಪೋಯಿನಪ್ಪಾಗ ಎಂಕ ಒಂಜಿ ರೀತಿದ ಐಕ್ ಐಟ್ ಎನ್ನ ಡಮ್ಮಿ ಮೀನಾಕ್ಷಿ ಶೇಷಾದ್ರಿನ ಬದಲಿಗೆ ಏನೊಂದು ಲಂಬಾಣಿ ಪುಣ್ಣು ಮಲ್ತದು ಯಾನ್ಲ ಅಮಿತಾಬ್ಲ ಇರುವೆ ಅಭಿನಯ ಆಕ್ಟ್ ಮಲ್ಪನ ಅಂಚಿನ ಆ ಸನ್ನಿವೇಶ ಒಂಜಿ ಟವರ್ಗ್ ತೂಪಾಡ್ನು ಗೋಗ ಕಪೂರು ಯಾನು ತೂ ಮಲ್ತೊಂದು ಚಪಾತಿ ದಾದ ಮಲ್ತೊಂದು ಕುಡಗೆ ತೂಪಾಡ್ದ ಅಪ್ಪಗ ತೂಪಾಡ್ನು ಅಪ್ಪಗ ಕಾಲಿ ಕಟ್ಟಿ ಸಂಭಾಷಣೆ ದಾಲಜ್ಜಿ ಕಾಲಿ ಬಚಾವ್ ಬಚಾವ್ ಈತಿ ಅವು ಮಾತ್ರ ಈತ ಆಕ್ಷನ್ ತೂಪಿನ ಬರ್ಪಿನ ಮಾತ್ರ ವಿಷಯ ಕೆಲಸ ಏಳಮ್ಮ ಆಕ್ಷನ್ ಇತ್ತು ರೈಟ್ ಐದು ಪೂರ ಒಂದೇ ಟೇಕಡ್ ಓಕೆ ಆತನ ಮನಗ ಇಂಕ ಒಂದು ಖುಷಿ ಐಕ್ ಮನಮೋಹನ್ ದೇಸಾಯಿ ಪಂಡೇರು ಮೀನಾಕ್ಷಿ ಶೇಷಾದ್ರಿನ ಒಂಜಿ ಫ್ರೆಂಡ್ ಆದ್ ಐಟ್ ಒಂದು 4 ಡೈಲಾಗ್ ಇರ್ತನೆ ಇಂದು ಒಂಜಿ ನೆನಪು ಒಂದು ನೆನಪುದ ಅಂದಲ ಲೀಡ್ ರೋಲ್ ಆತ್ ಒಂಜಿ ನೆನಪು ಬಾರಿ ಸಂತೋಷದ ನೆನಪು ಸಂದಾಸಣೆ ಮಾತಾಡೋಕೆ ಸುಳ್ಳು ಸರೋಜನಕ್ಕ ಸರ್ ಮಾತಾಡಿಗಳ ಇಂಗೆ ಅವಕಾಶ ಕೊಡಲಿಕ್ಕೆ ಮಾತಾಡಿಗಳ ಯಾನ ಗೌರವಪೂರ್ವಕವಾದ ಸೊಲ್ವ ಸಂದರ್ಭ ಸರ್ ಮೇಡಮ್ ನಮ್ಮೊಟ್ಟಿಗೆ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿನ ಪ್ರಾಂಶುಪಾಲರು ಶ್ರೀಮತಿ ಸುಭಾಷಿಣಿ ಶಿವಸವಳ್ಳರು ದಯವಿಟ್ಟು ಮೇಡಮ್ ಎರಡು ಮಾತಾಡ್ಬಾರ್ದು. ಧರ್ಮಸ್ಥಳ ಮಂಜುನಾಥೇಶ್ವರ ಅಧ್ಯಯನ ಪೀಠ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಬುಕ್ಕ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಬಯ್ಯದ ಕಾಲೇಜು ಮಂಗಳೂರು ಈ ರಡ್ಡ ಸಂಸ್ಥೆಯಲ್ಲಿನ ಸೇರಿನ ಈ 24ನೇ ಗೇನದ ಪೊರ್ಲುದ ಪೊಲಬು ಕೊರ್ನ ಮನೋಹರ್ ಸರ್ ఒక మల్ల విన్నరాద బైదిన ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ ಆರ್ಲಾತೆ ನಮ್ಮ ವಿಶ್ವವಿದ್ಯಾನಿಲಯ ಕಾಲೇಜಿದ ಓಲ್ಡ್ ಸ್ಟೂಡೆಂಟ್ ಮಾನದಿಗೆದ ಬಿನ್ನರಾದ ಬೈದಿನ ಬಾರಿ ಪೊರ್ಲುದ ಬಾರಿ ಕುಶಾಲಡ್ ಪಾತೆರ್ನ ನಮ್ಮ ಸರೋಜಿನಿ ಮೇಡಮ್ ಯಾರೆ ಗುರ್ಕಾರ್ಮೆದ ಪೊರ್ಲುದ ಕುರ್ಚಿಡ್ ಕುಳ್ಳುದು ಕಾರ್ಯಕ್ರಮನ ಅಲಂಕರಿಸ ನಮ್ಮ ಗಣೇಶ್ ಸಂಜೀವರೆ ಮಾತೆರಗಲ ಈ ಬಯ್ಯದ ಪೊರ್ತದ ಮಲ್ಲ ಪ್ರೀತಿದ ಸೊನ್ಮೇಲ್ ಪಾತ್ರಕ್ಕೆ ಏನಾಗ ತುಳುವೆರೆಗಲ ಈ ಸಿನಿಮಾಗಲ ಒಂಜಿ ಬೇತೆನೇ ಸಂಬಂಧ ಆ ತುಳುವೆರೆಗ್ ಸಿನಿಮಾದ ಮೆತ್ತು ಒಂಜಿ ಮನೋಹರ್ ಪನೋದು ಪೋಯರ್ ಅರನ ಇಡೀ ಜೀವಮಾನದ ಕೆಲವು ಪನೋದು ಪೋಯರ್ ಎಂಕಲ ನೆನಪ ಹೊಂದ್ಕೊಂಡು ಬಹುಶಃ ಆ ಸಿದ್ಧಪ್ರಾಯಡ್ ಕೇಂದ್ರಿನ ಕೆಲವು ಟೈಟಲ್ ಬಯ್ಯದ ಮಲ್ಲಿಗೆ ಎನ್ನ ತಂಗಡಿ ಮೊಕೆದ ಸಿಂಗಾರಿ ಅಥವಾ ಕೋಟಿ ಚೆನ್ನಯ್ಯ ಐಟ್ ತುಳುವೆದಿ ಪಂಡ ಕೋಟಿ ಚೆನ್ನಯ್ಯದ ದೇವ ಬೈದೇದಿಯೇ ಮಲ್ಲ ತುಳುವೆದಿ ಆಯರು ನಮಕ್ ಅವೇ ರೀತಿ ತುಳುವೆನ ಒಂದು ಕಡಲ ಮಗೆ ಪನ್ನಗ ಏನ್ ಪನ್ನದಿದ್ದೆ ಕಡಲ ಮಗೆ ಬಂತಂಡ ನನ್ನ ಉಡಲ್ದ ಮಗೆ ಬರೆಯರೆ ಬಾಕಿ ಉಂಡು ಒಂದು ಈ ತುಳು ರಂಗಭೂಮಿಡ್ ಇದೇ ಕಡಲ್ದ ಮಗೆ ಅವಡು ಅಥವಾ ಉಡಲ್ದ ಮಗೆ ಅವಡು ಈ ಅಥವಾ ಸತ್ಯದಪ್ಪ ಚೆನ್ನಮ್ಮ ಈ ರೀತಿದ ಕೆಲವು ಶೀರ್ಷಿಕೆ ದಿನಗನೆ ಎಂತ ಅಪನ ತೋಜಂತಿದ್ದಾರೆ ನಮ್ಮ ತುಳುವೆರೆಗ್ ಮೂರ್ದಿಂಚಿಲ್ಲ ಈ ತ್ಯಾಗ ಭಾವನೆ ಪ್ರೀತಿ ಸತ್ಯಗಾತೆ ಬೆನ್ನ ಸತ್ಯಗಾತೆ ಕಡೆಗೆ ಸತ್ಯಗಾದೆ ಸೈಪುನ ಅಡೆಮುಟದ ಒಂಜಿ ಬೆನ್ನುನ ಒಂಜಿ ಬದುಕದ ಬಗ್ಗೆ ಪೂರ ಸುಮಾರು ಸಿನಿಮಾಲ ಐತ ಆ ಭಾವನೆಗ ಆ ಪ್ರೀತಿಗ್ ತ್ಯಾಗಟೆ ಇಡೀ ಬದುಕದ ಪೂರ ಅರ್ಥನ ಕಲ್ಪನಂಚಿನ ಒಂಜಿ ಸಿನಿಮಾಗಲು ಸುಮಾರು ಸಿನಿಮಾ ಬರ್ತದ ನಮಗ ಇನ್ನಿತ ಸೇರಿಗೆಡ್ ಒಂದ್ ರೀತಿದ ಮಾಮಲ್ಲ ಸೇರಿಗೆನೆ ದಾಯಪಂಡ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ನಂಚಿನ ಸರೋಜಿನಿ ಶೆಟ್ರ್ ಮನೋಹರ್ ಶೆಟ್ರನ ಪಾತ್ರಕ್ಕೆ ಏನೊಂದು ಪೊಯ್ಲೆಕ್ಕನೆ ಕಾಂಡ ಮನೋಹರ್ ಶೆಟ್ರ್ ಖಂಡಿತಲ್ಲ ಬಹುಶಃ ಆರನ ದುಮ್ಮದ ಪಾತ್ರ ಕೇಂದ್ರೆ ಆರ ಪತ್ತೇದಾರಿ ಕತೆ ನನ್ನ ಸಿನಿಮಾ ಕತೆ ಬರೆಂಡ ಬಾರಿ ಪೊರ್ಲುದ ಕತೆಗಳು ಬರು ತುಳು ಸಿನಿಮಾಗ ಎಡ್ಡೆ ಕತೆ ಬರು ಕಿಂದಿತ ಪಾತ್ರ ಕೇಳಂದಿತ್ತಂದ್ರೆ ಅದೇ ರೀತಿ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಪಂಡೇರು ಒಕ್ಕೂಟ ನಡಪಡೊಂದು ಬಹುಶಃ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ತುಳು
ನಮ್ಮ ಮಂಜುನಾಥೇಶ್ವರ ತುಳು ಅಧ್ಯಯನ ಪೀಠ ಒಂದು ಪೂರ ಒಂದೇಟ್ ನನ್ನ ಕೆಲವು ವಿಷಯಗಳು ಖಂಡಿತ ಒಕ್ಕೂಟಡ ಎಡ್ಡೆ ಕಾರ್ಯಕ್ರಮ ತುಳುಡಲ ಕೆಲವು ಬದಲಾವಣೆ ತುಳು ಸಿನಿಮಾಡ್ಲ ಸರೋಜಿನಿ ಶೆಟ್ಟರ್ ಬಂದಿದ್ದಾರೆ ಕೆಲವು ಬದಲಾವಣೆ ಬರೇ ಉಂಡೊಂದು ಅವನಿಗೆ ಹೆಂಗೆ ಕೇನೊಂದಿತ್ತಲ್ಲ ದಾದಾ ಪಂಡ ಈ ಕೊರೋನಾ ಸಂದರ್ಭಡ್ ಸುಮಾರು ಸಿನಿಮಾಗ ಬೇತನೆ ಒಂಜಿ ತಿರುವುಲ ಒಂಜಿ ಬದಲಾವಣೆ ತಿಕ್ಕದುಂಡು ತುಳುನಾಡು ಈತ್ನ ಮಠ ಐತೆ ಬೊಂಬಾಯಿ ಇಪ್ಪಡು ಅಥವಾ ಬೇತೆ ಕಡೆ ತುಳುನಾಡಿಟೇ ಕೆಲವು ಸಿನಿಮಾ ಬತ್ತಿದಾನಕನೆ ಇಂಚ ಈ ಒಂದೇ ರೀತಿ ತುಳುನಾಡಿಡ ಬಜಿ ಸಿನಿಮಾತ್ ತುಳುವೇರ್ನ ಈ ತುಳುನಾಡದ ತುಳು ಸಿನಿಮಾಡು ನಾನು ತುಳುವೇರ್ನ ಮೀನದ ಬೇಡದ ಬಗ್ಗೆ ತುಳುವೇರ್ನ ಕೃಷಿದ ಬಗ್ಗೆ ತುಳುನಾಡದ ಜಾನಪದದ ಬಗ್ಗೆ ತುಳುನಾಡದ ಜಾನಪದ ಕೆಲವು ಬರಂದುಂಡು ಆಯ್ತಾ ಒಟ್ಟುಗು ಪಂಡ ಈ ಸಮೃದ್ಧಿ ನಮ್ಮ ತುಳುನಾಡಿನ ಬುಲೆಪಾವನ ಕಾಡು ಬುಲೆಪಾವರೆಗ ಐಟಿ ದಾದ ಐಟಿ ಜಗತ್ತು ಪಿರಿ ಬರ್ತದ ಜನಗಳು ಊರಿಗೂ ಬರುಡು ಊರಿಗೂ ಬತ್ತದ ಊರುಡು ತುಳು ಸಂಸ್ಕೃತಿಡ ಬಾರಿ ಸಂತೋಷಡ ಒಂಜಿ ಬದುಕಡ ಸಾರ್ಥಕ ಎಂಚ ಬರೋಲಿ ಪಂಪನಂಚಿನ ಕೆಲವು ಸಿನಿಮಾ ಬತ್ತಂಡ ತುಳು ಸಿನಿಮಾ ರಂಗಗಲ ಒಂಜಿ ಸಾಮಾಜಿಕ ಒಂಜಿ ಪೊರ್ಲು ಪಂಡ ತುಳುವೆರ್ನ ಬೋಟ್ ಆವಡು ತುಳುವೆರ್ನ ನೇಗಿಲ್ ಆವಡ ಅಥವಾ ತುಳುವೆರ್ನ ಮೀನು ಬೇರೆ ಆವಡು ಒಂದಿನ ಬಗ್ಗನೆ ಇದ ಕೆಲವು ಸಿನಿಮಾ ತುಳುವೆರ್ನ ಬಹುಶಃ ಈ ತುಳುವ ಸಿನಿಮಾ ತೂನಾಗ ನಮ್ಮ ನಾಡೊಂದು ಪಾಪ ಇನ್ನಿ ಸತ ಏನ ಮನೋಹರ ಸರ್ನ ಬ್ಯಾಕ್ ಗ್ರೌಂಡ್ ತಗೊಂಡೇನ್ ಬಂದಿದ್ದೆ ತುಳುನಾಡಿಗೆ ಒಂಜಿ ಏತು ಪೊರ್ಲದ ಒಂಜಿ ಬ್ಯಾಕ್ ಗ್ರೌಂಡ್ ಕೊಡ್ತೀರ ತುಳು ಸಿನಿಮಾಗ ಅಂದ್ ಇಂಚಿನ ಒಂಜಿ ಪೊರ್ಲುದ ಸೇರಿಗೇಡು ಬಾರಿ ಪೊರ್ಲುದ ಮಾತೇರ್ನ ಒಂದೆಡ್ಲ ಬತ್ತದ ತುಳುವೇಡ್ ಬಜಿ ಬಂಡ ತುಳುವೇರ್ನ ಹಾಸ್ಯ ಲಾಂಛನೆ ಅಥವಾ ಪ್ರತಿ ಒಂಜಿ ಹಾಸ್ಯದ ಒಂದೊಂಜಿ ಸಂಭಾಷಣೆ ಇಡ್ಲ ಐತ ಪೀರ ಒಂಜಿ ಸಾವಿರತ್ತ ಐವ ತತ್ವಲ ಇಪ್ಪುಂಡು ಆ ಸಂತೋಷ ಸಮೃದ್ಧಿ ದುಃಖ ತ್ಯಾಗ ಒಂದು ಮಾತಲ ಬತ್ತದನ ಒಂಜಿ ಪೊರ್ಲುದ ಬೆನ್ನಿದ ಒಂಜಿ ಬದುಕುನ ಒಂಜಿ ಒಂದೇನ ನನತ ಜನಾಂಗಗಳ ಪಂಪನಂಚಿನ ಸಿನಿಮಾಗಳು ತುಳು ಸಿನಿಮಾ ರಂಗಾಡು ಬರಾಡು ಆ ರೀತಿ ಇಡ್ಲ ಸಾಮಾಜಿಕ ಜವಾಬ್ದಾರಿನ ತುಳುನಾಡದ ನಮ್ಮ ಕುಡ್ಲದ ಮಟ್ಟದ ವಿಜಯರು ಪಂಡ ಒಂಜಿ ಮಲ್ಲ ನಿಜವಾದ ಮಾಮಲ್ಲ ಸಿನಿಮಾಕಾರಿ ಆರು ಪನ್ನಲೆಕ್ಕ ಅರನ ಬದುಕುಡು ಸುಮಾರು ಅಂಚನೆ ಅರನ ಒಟ್ಟುಗು ನನಲ 4 ಜನ ನಮ್ಮ ಜೋಕ್ಲು ಪೂರ ತುಳುನಾಡದ ಜೋಕ್ಲು ಒಟ್ಟುಗು ಬರ್ತದ ಬದಲಾವಣೆದ ಸಿನಿಮಾಗಳು ಬರಾಡು ಪಂಪನಂಚಿನ ಆಶೆ ನದಿ ಒಂದು ಮಾತಿರಗಲ ಈ ಸಂದರ್ಭ ಕೊರ್ನೇಕ ನನ್ನ ಸೊಲ್ಮೆ ತುಳುಟ್ಲ ಇರು ಸುಭಾಷಿಣೆ ಬಾರಿ ಪೊರ್ಲು ಮಾತಾಡ್ಲಿಕ್ಕೆ ಸುಭಾಷಿಣೆ ಬಂದು ತುಳುಟು ಬಾರ್ಲಾಕ್ ಮಾತಾಡ್ಯಾರ ಮೇಡಮ್ ಬಾರಿ ಚೌಕ್ ತುಳು ಬಾರಿ ಪೊರ್ಲುಡು ಪಾತಾಡ್ಯಾರ ಮೇಡಮ್ ಎರಿಗೆ ಸೋಲ್ಮೇಲು ಇತ್ತೆ ಈ ಲೇಸ್ದ ಗುರ್ಕಾರ್ ಮೇದ ಮರಿಪು ನಾನು ಡಾಕ್ಟರ್ ಗಣೇಶ್ ಸಂಜೀವ ಜೊತೆ ಗುರ್ಕಾರ್ ಮೇದ ಮರಿಪು ಗೇನ ಪೊಲಪುರ ಪರಪು 24ನೇ ಹೆಗ್ಗೆದ ಈ ಕಾರ್ಯಕ್ರಮಗೋಸ್ಕರ ಆನ್ಲೈನ್ ಪೂರಕ್ಲೆಗ್ಲ ಏನ ಉಡಲ್ದಿನ ನಮಸ್ಕಾರಗಳು. ಈ ಗೇನ ಪೊಲಪು ಪರಪುದ ಬೇತೆ ಬೇತೆ ಹೆಗ್ಗೆದ ಪ್ರೋಗ್ರಾಮ್ ಯಾನು ಆನ್ಲೈನ್ ಆದ ಅಟೆಂಡ್ ಆಗಿತ್ತೆ ಎನ್ನ ಪ್ರಾಧ್ಯಾಪಕ ಮಿತ್ರೆ ಮಾಧವೇರು ಇಂಚಿಪ್ಪ ಇರೊಂಜಿ ಕಾರ್ಯಕ್ರಮ ಬರಡು ಬಂದಾಗ ಕಣ್ಣು ಮುಚ್ಚಿದ್ದು ಓಕೆ ಎಂದು ಪಂಡೆ ದಿನ ದುಂಬು ಆಯ್ತು ಇನ್ವಿಟೇಷನ್ ಬಂದಾಗ ಹಿಂಗ್ ಕಡೆ ಒಂಚೂರು ಬೆದರ್ರೆ ಸ್ಟಾರ್ಟ್ ಆಗ ವಿಷಯ ಬೊಕ್ಕದ ಹಾಲತ್ತು ಏನೊಂಜಿ ಪಾಲಿಸಿ ಉಂಡು ದಾದ ಪಂಡ ನಂಕ್ ಎಕ್ಸ್ಪರ್ಟೈಸ್ ಇಜ್ಜನ್ನ ವಿಷಯ ಹೆಚ್ಚ ಪಾತೆರ ಬಲ್ಲಿ ಎಂದು ಈ ಕಾರ್ಯಕ್ರಮ ತುಯರ ಪೋಂಡ ತುಳು ರಂಗ ಭೂಮಿದ ಮಿತ್ತು ಸುಮಾರು ವಿಷಯಡು ಸುಮಾರು ನಮ್ನೆಡು ಬರೇನೆಂಚಿನ ಹಿರಿಯ ಪತ್ರಕಾರರು ಮನೋಹರ್ ಪ್ರಸಾದ್ ಉಳ್ಳೇರು ತುಳು ರಂಗಭೂಮಿ ಬೊಕ್ಕ ಚಲನಚಿತ್ರದ ವಿಷಯ ದೆಪ್ಪುನಾಗ ಬರ್ಪುನ ಕೆಲವೊಂಜಿ ಪುದಾರ್ಡ್ ಬಾರಿ ಮಿತ್ತು ಬರ್ಪುನ ಪುದಾರ್ದ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಯಲು ಶ್ರೀಮತಿ ಸರೋಜಿನಿ ಶೆಟ್ಟಿ ಉಳ್ಳೇರು ಯಾನ್ ಕೊಯ್ಕಲ ಸಂಬಂಧ ಉಪ್ಪುನಾಯನ ಅತ್ತು ಇಜ್ಜನ್ನಾಯನ ಬರ್ಪುನ ಕನ್ಫ್ಯೂಷನ್ ಹಿಂಗ್ ಬರ್ದ ಸ್ಟಾರ್ಟ್ ಆಗ ಯಾನ್ ಕುಟ್ಟುದನೆ ತುಳುಟು ಪಾತೆರ್ನೆ ತುಳುಟು ಓದುನೆ ತುಳುತ ವಿಷಯದ ಪುಸ್ತಕಗಳನ್ನು ಓದುದೆ ತುಳು ಪ್ರೋಗ್ರಾಮ್ಗೆ ಅಟೆಂಡ್ ಆಪೆ ಆಂಡಲ ಎಂಕ್ ಒಂಜಿ ದಾದನ ಒಂಜಿ ಕೀಳರಿ ಮೆತ್ಲೆ ಕಾಣ್ ಬೊಕ್ಕ ಎಂಕ್ ಕಡೆಕ್ ಒಂಜಿ ವಿಷಯ ಅರ್ಥ ಆಣ ದಾದ ಪಂಡ ಎಂಕ್ ಒವೇ ಭಾಷೆಲ ಕಂಪ್ಲೀಟ್ ಆದ ಬರ್ಪುಜಿ ತುಳುಲ ಬರ್ಪುಜಿ ಕಲ್ತನ ಇಂಗ್ಲಿಷ್ಲ ಬರ್ಪುಜಿ ಕನ್ನಡಲ ಬರ್ಪುಜಿ ಒಯ್ಟ್ಲ 100% ಪ್ಯೂರ್ ಲ್ಯಾಂಗ್ವೇಜ್ ಪಾತ್ರ ಹೆಂಗ್ ಗೊತ್ತಜಿ ಅಂಚಾದ ಎನ್ನ ಲೆಕ್ಕನೆ ಪೂರಕ್ಲಿಜಿನ ಕೆಲವರಾಣಲು ಉಪ್ಪೇರ್ ಮಾಡ್ಮ ನೆಟ್ ಯಾನ್ ಈ ಕಾರ್ಯಕ್ರಮದ ಗುರ್ಕಾರ್ನ ವಯಸ್ಸಿನೇರೆ ಒತ್ತೊಂಡೆ
ಈ ಗುರುಕಾರ್ಮೆ ವಯಸ್ಸು ಒಕ್ಕ ಆಯ್ತ ಬಗ್ಗೆ ಒಂಚೂರು ತೆರಿಯ ನಡತ್ತೆ ಹಿಂಗ ಕೆಲವೊಂದು ಎಲ್ಲೆಲ್ಲ ವಿಷಯ ಬರೋ ಗೊತ್ತಿತ್ತು ಅಂಚ 1971 ಈ ತುಳು ಚಲನಚಿತ್ರ ಸ್ಟಾರ್ಟ್ ಆಗಿ ಬೊಕ್ಕ ತಾದ ಪುರಾಣ ಒಂಚೂರು ತೆರಿಯಂಗ ಅಂದ್ ತೂನಾಗ ಇನಿ ಮುಟ್ಟ 138 ತುಳು ಚಲನಚಿತ್ರ ಆತನು ಬೇರೆ ಮನೋಹರ್ ಪ್ರಸಾದ್ ಪಂಡ್ಯ ಒಂಜಿ ಸೊನ್ಪದ ಆಸ್ಪಾಸ್ದಾನ ಆತನು ನಾವು ಯಾನ್ ಪೂರ ತೂಯ ಲಿಸ್ಟ್ 138 ಚಲನಚಿತ್ರ ಈತ್ನೇಟ ಬಿಡುಗಡೆ ಆಗ್ತದೆ ಅವತ್ತಂದೆ 2000 ಆಜೆಕ್ ನೆಕ್ ಏಷ್ಯಾದ ಒಂಜಿ ಬೆಸ್ಟ್ ಫಿಲ್ಮ್ ದ ಸಿರೀಸ್ ಒಂಜಿ ಪಿಕ್ಚರ್ ಕೂಡ ಸಿಲೆಕ್ಟ್ ಆಗಿತ್ತೇನೆ 1985 ಮುಟ್ಟ ಪೂರ ಬ್ಲಾಕ್ ಅಂಡ್ ವೈಟ್ ಪಿಕ್ಚರ್ ಬರುವಂತನು ಐದ್ ಬೊಕ್ಕ ಆರ್ ಪಣ್ಲೆಕ್ಕನೆ ಕರಿಯಣಿ ಕಟ್ಟಂದಿ ಕಂಡನಿ ಐಟ್ ಕಲರ್ ಪಿಕ್ಚರ್ ಬರ ಸ್ಟಾರ್ಟ್ ಅಂದ್ರೆ ಬಂಡ ಆನಿಲ್ ಬೊಕ್ಕ ಅವು ಫಸ್ಟ್ ತುಳು ಕಲರ್ ಮೂವಿ ಕರಿಯಣಿ ಕಟ್ಟಂದಿ ಕಂಡನಿ ಈ ತುಳು ಸಿನಿಮಾನ್ ಪೂರ ಇರ್ ಒಂಜಿ ತೂವೊಂದು ಬನ್ನಾಗ ಈ ಅಕಲ್ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಅವಡು ಸರೋಜಿನಿ ಶೆಟ್ಟಿ ಅವಡ ಅತ್ತಂದ ಮನೋಹರ್ ಪ್ರಸಾದ್ ಪನ್ಲೆಕ್ಕನೆ ಎಡ್ಡೆ ಪದ್ಯುಲಿತ್ತ ಇತ್ತೆ ಪದ್ಯುಲ್ ಎಡ್ಡೆ ಜೀನ್ ಪನ್ಪುನ ಒಂಜಿ ಬಾರಿ ಕಾಮನ್ ಒಂಜಿ ಒಪಿನಿಯನ್ ಇತ್ತೆ ಟಾರ್ಗೆಟ್ ಮನ್ಪುನು ಆಡಿಯನ್ಸ್ ದುಂಬು ಎಡ್ಡೆ ಲಿಟ್ರೇಚರ್ ಪೂರ ಇತ್ತೇನೆ ಅಪಗ ಭಕ್ತನ ಓವೇ ಫೀಚರ್ ಇತ್ತೇನಲ್ಲ ಓವೇ ಸಿನಿಮಾ ಇತ್ತೇನಲ್ಲ ಜನಕ್ಕೆ ಬಾರಿ ಇಂಟ್ರೆಸ್ಟ್ ಇರ್ದು ಅಂತೇಳಿ ಇತ್ತೆಲ್ಲ ತೂಪೇರು ಆಂಡ ಇತ್ತೆ ಬರ್ಪುನ ಚಲನಚಿತ್ರಗಳು ಏತುಂಡು ಪಂಡ ಹಿಂದಿ ಆವಡು ಕನ್ನಡ ತುಳು ಸುಮಾರು ಬರ್ಪುನು ತುಂಬುದ ಪದ್ಯಲ್ ಪೂರ ನಂಗೆ ನೆನಪಿತ್ತು ದಾಯ ಪಂಡ ಅಪಗ ಬಾರಿ ಮಿನಿಮಮ್ ನಂಬರ್ ಸಿನಿಮಾಲು ಬಿಡುಗಡೆ ಆವಂತರು ಆಕಾಶವಾಣಿ ಒಂಜಿ ಮೇಜರ್ ಕಾಂಟ್ರಿಬ್ಯೂಟರ್ ನೆಟ್ ಈ ವಿಷಯ ಪೂರ ತೆರಿನೇರೆ ಬೊಕ್ಕ ಒಂಜಿ ಕಾಮನ್ ಕಮೆಂಟ್ ಬರಂತು ನಮ್ಮ ತುಳು ಪಿಕ್ಚರ್ ತೂನಾಗ ಇತ್ತಿತ್ತೆ ಒಂಜಿ ಪೋಲ್ನುಂಡು ದುಂಬು ಪೂರ ಕಾಮನ್ ಕಮೆಂಟ್ ಬರಂತು ದಾದ ಪಂಡ ಪಿಕ್ಚರ್ ಬಾರಿ ಎಡ್ಡೆತ್ತಿಂಡಿ ಒಂಚೂರು ನಾಟಕದಲ್ಲಿ ಕಾಣುದು ಇತ್ತೆ ಆ ಕಮೆಂಟ್ ಪೋದು ಆ ಪ್ರೊಫೆಷನಲಿಸಮ್ ಉಂಡದೆ ಆ ಪಿಕ್ಚರ್ ಸಿನಿಮಾನೇ ತುಳ್ಳೆಕ್ಕ ಆಪುಳು ಪನ್ಮಾಟಲು ಜಾಸ್ತಿ ಇಲ್ಲ ದುಂಬು ನಾಟಕ ತುಳ್ಳೆಕ್ಕ ಆಪುಳು ಪನ್ಮಾಟ ಸಿನಿಮಾನೇ ತುಳ್ಳೆಕ್ಕ ಆಪುಳು ಪಂತೆ ಲಿಮಿಟೆಡ್ ಒಂದು ವ್ಯೂವರ್ಶಿಪ್ ಇತ್ತು ದುಂಬು ಇತ್ತೆ ನಮ್ಮ ತುಳುವೇರು ಬೇತೆ ಬೇತೆ ಕಡೆಗೆ ಪೋತೇರು ಬೇತೆ ಬೇತೆ ಊರುಡುಲ್ಲೇರು ಪೂರಾ ತುಳು ಚಿತ್ರರಂಗ ಕಾವಡು ಅತನ ತುಳುತ ಬಗ್ಗೆ ಇಪ್ಪುನ ಸಾಹಿತ್ಯ ಕಾವಡು ಅಥವಾ ಸಂಶೋಧನೆ ಕಾವಡು ಪೂರ ರೀತಿದ ಸಹಕಾರ ಕೊರೊಂದುಲ್ಲೇರು ಪೂರ ಕೆಲಪನ್ ಪೇರು COVID-19 ಬಾರಿ ಪೆಟ್ಟಾನಂದ ಒತ್ತೋನು ನಮ್ಮ ಈ ಕಲಾಕಾರರಿಗಾದು ಪಡು ಟೆಕ್ನಿಷಿಯನ್ಸ್ ಗಾದು ಪಡು ಸುಮಾರು ಕಷ್ಟ ಆತನು ಆಂಡ ಜನಕರು ಸರಿಯಾದ ಸಿನಿಮಾ ತುಯಿನೇ ಅವೇ ಟೈಮ್ ಹೆಚ್ಚಿನ ಸಮಯ ಇಜ್ಜಾಣೆ ಆ ಟೈಮ್ ಫೋರ್ಸ್ಫುಲ್ ಆಗಿ ಇಲ್ಲಡ್ಕೊಳ್ಳೊಂದು ಕೆಲವೊಂದು ಚಿತ್ರವನ್ನು ತೂತೇರು ಐಟ್ ತುಳು ಪಿಕ್ಚರ್ ಸುಮಾರು ತೂದು ಪೇರು ಬಂದ ಒಪಿನಿಯನ್ ಈತ ನಮ್ಮ ಈತ್ ಪೂರ ಪಾತಿರ ತುಳು ಪಿಕ್ಚರ್ ಬಗ್ಗೆ ತುಳು ಸಿನಿಮಾದ ಬಗ್ಗೆ ಏರೇರು ಮಲಮಲ್ಲ ಕಲಾವಿದರು ಇತ್ತೇರಲ್ಲ ತೆರಿಯೊಂಡ ಆಡ ನೆತ್ತ ಬಗ್ಗೆ ಒಂಜಿ ಎಡ್ಡೆ ರೀತಿಯ ಸಂಶೋಧನೆ ಅತನ ನನ್ನ ಎಡ್ಡೆ ಮನ್ಪುನ ಎಂಚ ಬಂದ ಒಂಜಿ ಕ್ರಮನು ಈ ತುಳು ಪೀಠ ಅತನ ಸ್ನಾತಕೋತ್ತರ ತುಳು ಅಧ್ಯಯನ ಕೇಂದ್ರದ ದೆತೊಂದು ಕೆಲವೊಂಜಿ ಕಲಾವಿದರ್ನ ಬಗ್ಗೆ ಕೆಲವೊಂಜಿ ಸಂಶೋಧನಾ ಅಂದೇನು ಸೇರ್ಸಂಡ ತುಳು ರಂಗಭೂಮಿಗಳ ಅಥ ತುಳು ಚಲನಚಿತ್ರ ನಿಕ್ಕಲ ಉಪಯೋಗ ಆವುನ್ ಪನ್ಪನ ಎನ್ನೋ ಒಂಜಿ ಅಭಿಪ್ರಾಯ ಇಂಚನೆ ಪಾತ್ರೊಂದು ಪೋಂಡ ಸುಮಾರು ವಿಷಯ ಉಪ್ಪು ಆಂಡ ಯಾನ್ ಪಾತ್ರನ ವಿಷಯ ಎಲ್ಲ ಈ ಚಲನಚಿತ್ರ ರಂಗಕ್ಕೆ ಸಂಬಂಧಿಸಿದ ವಿಷಯ ಎಲ್ಲ ಒಂಜಿ ಚೂರು ಗ್ಯಾಪ್ ಜಾಸ್ತಿ ಅವನ್ ಪೋಗ್ ಪನ್ಪನ ನೆಟ್ ಯಾನ್ ಪೂರಾ ತುಳು ಎರಡಲ್ಲ ನಮ್ಮ ತುಳು ರಂಗಭೂಮಿಗಳ ತುಳು ಚಲನಚಿತ್ರಗಳ ಸಹಕಾರ ಮನ್ಪಲೆ ತುಳುವೇರು ಬೆರಿ ಸಹಾಯ ಕೊರಿಯರ್ನ ತುಳು ಚಲನಚಿತ್ರಲ ತುಳು ರಂಗಭೂಮಿಲ ಏಪಲ ಎಡ್ಡೆ ಹಾಕೊಂಡು ಖಾಲಿ ಕಾಮಿಡಿ ಇದ್ದಾದೆ ತುಳು ರಂಗಭೂಮಿ ಒರಿಪುನತ್ ಎಡ್ಡೆಡ್ಡ ಕಥೆಗಳು ಬರಡು ಇತ್ತ ಜನಕ್ಕೂ ದಾದ ಮನ್ಪೇರು ಕಾಮಿಡಿ ಇತ್ತಿದ ಯಂಗ್ಸ್ಟರ್ಸ್ ದಾದ ಪಂಡ ಏ ಕಾಮಿಡಿ ಇಜ್ಜಿ ಮಾರೆ ದಾದಿಗೆ ತೂಪು ನೀನು ಬಂದ್ಪನ ಅಂಚಿನ ಒಂಜಿ ಬರ್ತದೆ ಪಂಡ ಕುಲೊಂದು ಆ ಒಂಜಿ ಫೀಲಿಂಗ್ ಆ ಒಂಜಿ ಇನ್ವಾಲ್ವ್ಮೆಂಟ್ ಆಪುನ ಬಾರಿ ಕಮ್ಮಿ ಆತನ ಯಂಗ್ಸ್ಟರ್ಸ್ ಅಂಚಾದ ಪೂರಾ ಖಾಲಿ ಆಡಿಯನ್ಸ್ ಟಾರ್ಗೆಟ್ ಮಂತ್ ಪಿಕ್ಚರ್ ಮಂತ್ ಒಂಜಿ ನಮ್ಮ ಪದ್ಧತಿ ದಯ ಬಂಡಾಯ್ ಪಿಕ್ಚರ್ ಮಂತ್ನ ಎಲ್ಲ ಬದುಕೋಡು ಪಿಕ್ಚರ್ ಆಕ್ಟ್ ಮಂತ್ನ ಎಲ್ಲ ಬದುಕೋಡು ಪಿಕ್ಚರ್ ತೂಪು ನಾಯಕಲ್ಲ ಖುಷಿ ಆವಡು ಪೂರಾ ಬೆಳವಣಿಗೆ ಆವಡು ಅಂಚಾದ ಪೂರಕ್ಕೆಲ್ಲ ಸೇರ್ದು ಖಾಲಿ ಕಾಮಿಡಿ ಮಾತ್ರ ಆಯ್ತು ಕಾಮಿಡಿ ಒಟ್ಟಿಗೆ ಬಾಕಿದ ಕಾಂಪೊನೆಂಟ್ಸ್ ಎಲ್ಲ ಸೇರ್ಸದು ಎಡ್ಡೆಡ್ಡೆಂತಿನ ಪಿಕ್ಚರ್ ನಾನು ತುಂಬಾ ಬರಡು ಈ 5 ವರ್ಷ ಸಂದಿನ ಈ ಸಮಯಡು ಈ 5 ವರ್ಷಡು ಮಂತ್ನ ಕೆಲಸ ಮಂತನ ಪೂರಾ ಚಿತ್ರರಂಗದ ಕಲಾವಿದರಾದಕ್ಕೂ ಬೊಕ್ಕ ಟೆಕ್ನಿಷಿಯನ್ಸ್ ಆದಕ್ಕೂ ಅಕ್ಲಿ ಪೂರ
ಯಾನ್ ಶುಭಾಶಯ ಪಣ್ಣೊಂದು ಎನ್ನ ಈ ಪಾದೆರನ್ನು ಅಂತಾರೆ. ನಮಸ್ಕಾರ. ಬಾರಿ ಪೊರ್ಲುಡು ಗುರುಕಾರ್ ಮೇದ ಮದಿಪುಗರ್ನ ಡಾಕ್ಟರ್ ಗಣೇಶ್ ಸಂಜೀವರಿಗೆ ದಿಂಜಿ ಉಡಲ್ದ ಸೋಲ್ಮೇರು ಲೇಸಿದ ಮುಗಿತಾಳಗೂ ಬರೋದಿಲ್ಲ ಇತ್ತೆ ಬತ್ತಿ ಬಿನ್ನೆರಿಗೆ ಸೋಲ್ಮೇರು ಈ ಲೇಸದ ಗುರುಕಾರ್ಮಿ ವಹಿಸೊಂದು ಈ ಲೇಸಿನ ನಡಪಾದಕೊರ್ನ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಪ್ರಾಧ್ಯಾಪಕರು ಡಾಕ್ಟರ್ ಗಣೇಶ್ ಸಂಜೀವ ಮೇರೆಗೆ ಉಡಲ್ ದಿಂಜಿನ ಸೋಲ್ಮೇರು ಗೇನದ ಪೊಲ್ಲಬುಕೊರ್ನ ಪೆರಿಯ ಪತ್ರಕರ್ತರು ಶ್ರೀ ಮನೋಹರ್ ಪ್ರಸಾದ್ ಮೇರೆಗಳ ಮಾತ ಸಂಸ್ಥೆ ಪರವಾದ ಮಾತ ಇಷ್ಟೇರ ಪರವಾದ ದಿಂಜಿ ಉಡಲ್ದ ಸೋಲ್ಮೇರು ಅಂಚನೆ ಈ ಲೇಸದ ಮಾನಾದಿಗದ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಉಪ್ಪುನಾರು ವಿಜಯಕುಮಾರ್ ಕೊಡಿಯಾಲ್ ಬಯಲ್ ಮೇರೆಗಳ ದಿಂಜಿ ಉಡಲ್ದ ಸೋಲ್ಮೇರು ಅಂಚನೆ ಮಲ್ಲ ಬಿನ್ನೆರಾದ ಮದಿಪುಗರ್ನ ಶ್ರೀಮತಿ ಸರೋಜಿನಿ ಶೆಟ್ರು ಮೇಡಮ್ ಇರೆಗಳ ದಿಂಜಿ ಉಡಲ್ದ ಸೋಲ್ಮೇರು ಈ ರೇಸರು ನಮ್ಮೊಟ್ಟಿಗೆ ಪಾಲ್ಪಡೆಯಿನ ಮಂಗಳೂರು ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜಿನ ಪ್ರಾಂಶುಪಾಲರು ಶ್ರೀಮತಿ ಸುಭಾಷಿಣಿ ಶ್ರೀವತ್ಸ ಮೇಡಮ್ ಇರೆಗಳ ಸೋಲ್ಮೇರು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ಬೊಕ್ಕ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಸಂಯೋಜಕರಾಯಿನ ಡಾಕ್ಟರ್ ಮಾಧವ್ ಎಂಕೆ ಸರ್ ಇರೆಗಳ ಸೋಲ್ಮೇರು ಈ ರೇಸದ ಸಂಯೋಜಕರಾಯಿನ ಶ್ರೀಮತಿ ಪ್ರಶಾಂತಿ ಶೆಟ್ಟಿ ಇರ್ವಾಯಲ್ ಬೊಕ್ಕ ಡಾಕ್ಟರ್ ವಿನೋದ ಮೇಡಮ್ ಇರುವೆರೆಗಳ ಸೋಲ್ಮೇರು ಮೇಡಮ್ ಈ ತ್ರೇಟ ಈ ರೇಸರು ಪಾಲ್ಪಡೆಯಿನ ಮಾತ ತುಳುವ ಬಂದುಲೆಗೆ ಉಡಲ್ ದಿಂಜಿನ ಸೋಲ್ಮೇಲು ಸಂದಾದ ಈ ರೇಸಿಗೆ ಮುಗಿತಾಳದ ಚುಕ್ಕಿ ದೀಪ ಕುಡೋರ ಮಹಾತೆರೆಗಳ ಸೋಲ್ಮೇಲು ಅಂಚನೆ ಇನ್ನಿತ ಲೇಸ್ ಬಾರಿ ಪೊರ್ಲುಡು ನಡಪರ ಕಾರಣಕರ್ತರ ಐನ ತಾಂತ್ರಿಕ ನೆರವುಕರ್ನ್ಯಾರ ರಾಘವೇಂದ್ರ ಸರ್ ಕಾಮರ್ಸ್ ವಿಭಾಗದವರು ಮೆರೆಗ್ಲ ನಮ್ಮ ಮಾತೆದು ಪರವಾಗಿ ಸೊಲ್ಮೇರು ಅಂಚನೆ ನಿರೂಪಣೆ ಮಾತಿನ ಚಂದ ಕಾಣಂತ ಇರೆಗ್ಲ ಸೊಲ್ಮೇರು ಸರ್ ಸೊಲ್ಮೇರು